माधवा कुञ्ज बिहारी जय राधा माधवा कुञ्ज बिहारी जय गोपी जनवल्लभा गिरिवरधारी जय गोपी जनवल्लभा गिरिवरधारी यशोदनन्दना व्रजजनरञ्जना यशोदनन्दना व्रजजनरञ्जना यमुनतीरा वनचारी यमुनतीरा वनचारी जय राधा माधवा कुञ्ज बिहारी जय राधा माधवा कुञ्ज बिहारी हरे कृष्णा कृष्ण कृष्ण हरे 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 रामा राम राम हरे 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 कृष्णा कृष्ण कृष्ण हरे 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 राम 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 हरे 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 कृष्णा कृष्ण कृष्ण हरे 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 राम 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 हरे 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 कृष्णा कृष्ण कृष्ण हरे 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 राम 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 हरे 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 कृष्णा कृष्ण कृष्ण हरे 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 राम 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 हरे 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 कृष्णा कृष्ण कृष्ण हरे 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 राम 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 हरे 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 कृष्णा कृष्ण कृष्ण हरे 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 राम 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 हरे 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 कृष्णा कृष्ण कृष्ण हरे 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 राम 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 हरे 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 कृष्णा कृष्ण कृष्ण हरे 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 राम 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 हरे हरे जय राधा गोविंद राधे जय गौरनिताय जय गौरनिताय जय जय प्रभुपाद
Prabhupada, Prabhupada, Jaya Jaya Prabhupada. Sorry, Tulsi Tata. Om Namo Bhagavate Vasudevaya. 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 Narayanam Namaskritya Narayanam Namaskritya Naram Chaiva Narottamam Naram Chaiva Narottamam Devim Saraswatim Vyasam Devim Saraswatim Vyasam Tato Jayamudiraye Tato Jayam Udirayet Nashtaprayeshu Abhadreshu Nashtaprayeshu Nityam Bhagavata Sevaya Nityam Bhagavata Sevaya Bhagavati Ruttama Shloke Bhagavati Uttama Shloke Bhakti Bhavati Naishtike Bhagavati Namaste. Shri Shuka Uvacha Shri Shukavacha Sampradishaivam Ajnano Sampradishaivam Ajano Sampradishaiva Jamu Anam Pratimeshtinam Jananam Parameshtinam Pashyatastasya tadrupam Pashyatastasya tadrupam Atmano Nyanuradhanihi Atmano Nyarunadharihi Shri Shuka Uvacha Sampradishaiva Ajano Jananam Parameshtinam Pasyatastasya tadrupam Atmano Nyarunadharihi Sampradishaivam Ajano Jananam Parameshtinam Pasyatasya tadrupam Pasyatastasya tadrupam
पश्चात्तद्रूपम् आत्मनो न्यरुणाद्धरिः आत्मनो न्यरुणद्धरि सम्प्रादिश्यैवम् अजनो अजनो जनानां परमेष्ठिनाम् जनानां परमेष्ठिनाम् पश्चातस्तस्य तद्रूपम् पश्चात्तद्रूपम् आत्मनो न्यरुणाद्धरिः सम्प्रादिश्यैवम् अजनो जनानां परमेष्ठिनाम् परमेष्ठिनाम् पश्चातस्तस्य तद्रूपम् पश्चात्तस्य तद्रूपम् आत्मनो न्यरुणाद्धरिः आत्मनः नरुणाद्धरि सम्प्रादिश्यैव अजनो ज्ञानानां परमेष्ठिनाम् परमेष्ठिनम् पश्चातस्य तस्य तद्रूपम् आत्मनो न्यरुणाद्धरिः श्रीशुक उवाच सम्प्रदिश्यैवम् अजनो जनानां परमेष्ठिनम् पश्यतस्तस्य तद्रूपम् आत्मनो नरुणद्धरिः। हरे कृष्ण माताजी। हरे कृष्ण माताजी। श्री शुक उवाच सम्प्रदिश्य एवम् अजना जनानां परमेष्ठिनं पश्यता तस्य तद्रूपम् आत्माना नरुणद्धरि। हरे कृष्ण माताजी। श्रीशुक उवाच सम्प्रदिश्य एवम् अजानो जनानां परमेष्ठितं पश्यतस्य तद्रूपम् आत्मनो न्युरनत् हरि। हरे कृष्ण माताजी। हरे कृष्ण माताजी। श्लोक 38 श्री शुक उवाच सम्प्रादिश्चैव अजानो जनानां परमेष्ठिनं पश्यातस्तस्य तद्रूपम् आत्मनो न्यरुणोद्धरिः। हरे कृष्ण माताजी। हरे कृष्ण माताजी। श्री शुक उवाच सम्प्रादिश्य मर्जनो जननां परमेष्ठिनं पश्यातस्तद्रूपम् आत्मनो नरुणद्धरे। हरे कृष्ण माताजी। हरे कृष्ण माताजी। श्री शुक उवाच सम्प्रदिश्चैवमजनो जनानां परमेष्ठिनं पश्चातस्तस्य तद्रूपम् आत्मनो नरुणद्धरि। हरे कृष्ण माताजी। हरे कृष्ण माताजी। श्री शुक उवाच सम्प्रदिशैवम् अजनो जनानां परमेष्ठिनं पश्यत तस्य तद्रूपम् आत्मनो नरुणाद्धरि। हरे कृष्ण माताजी। श्री शुक उवाच सम्प्रदिश्य एवम् अजनो जनानां परमेष्ठिनं पश्यता तस्य तद्रूपम् आत्मनो न्यरुणद्धरि। हरे कृष्ण। हरे कृष्ण माताजी। श्री शुक उवाच सम्प्रदिशेव अजानो जनानां परमेष्ठिनं पश्यत्यतस्तद्रूपम् आत्मानो नरुणद्धरि। हरे कृष्ण माताजी। हरे कृष्ण माताजी। श्री शुक उवाच सम्प्रदिश्चैवम् अजनो जनानां परमेष्ठिनं पश्यतस्तस्य तद्रूपम् आत्मनो न्यरुणद्धरिः। हरे कृष्ण माताजी। हरे कृष्ण माताजी। श्री शुक उवाच सम्प्रदिश्चैवम् अजनो जनानां परमेष्ठिनं पश्यतस्तस्य तद्रूपम् आत्मनो नरुणद्धरे। हरे कृष्ण माताजी। हरे कृष्ण माताजी। श्री शुक उवाच सम्प्रदिश्चैवमजनो जनानां परमेष्ठिनं
पश्यतस्तस्य तद्रूपम् आत्मनो नरुनद्धरि। हरे कृष्ण माताजी। हरे कृष्ण माताजी। श्लोक 32 ಶ್ರೀ ಶುಕ ಉವಾಚ ಸಂಪ್ರದಿಶ್ಚೈವ ವಜನೋ ಜನಾನಾಂ ಪರಮೇಷ್ಠಿನಂ ಪಶ್ಯ ತಸ್ಯ ತತ್ ರೂಪಮಾತ್ಮನೋ ನ್ಯರುನದ್ಧರಿ. ಹರೇ ಕೃಷ್ಣ ಮಾತಾಜಿ. हरे कृष्ण माताजी। श्री शुक उवाच संप्रदिश्चैव अजनो जननां परमेष्ठिनां पश्यतस्तस्य तद्रूपम् आत्मनो निरुनुद्धरि। हरे कृष्ण माताजी। हरे कृष्ण। श्री शुक उवाच ಶ್ರೀ ಶುಕ ಮುನಿಗಳು ನುಡಿದರು. ಮುನಿಗಳು ನುಡಿದರು. ಸಂಪ್ರದಿಶ್ಯ ಸಂಪ್ರದಿಶ್ಯ ಪೂರ್ಣವಾಗಿ ಉಪದೇಶಿಸಿ. ಸಂಪ್ರದಿಶ್ಯ ಪೂರ್ಣವಾಗಿ ಉಪದೇಶಿಸಿ. ಏವಂ ಹೀಗೆ ಅಜನಃ ಪರಮ ಪ್ರಭುವು ಜನಾನಾಂ ಜೀವಿಗಳ ಪರಮೇಷ್ಠಿನಂ ಪರಮನಾಯಕನನ್ನು ಬ್ರಹ್ಮನನ್ನು ಪಶ್ಯತಃ ನುಡುತ್ತಿರುವ ತಸ್ಯ ಅವನು ತತ್ರೂಪಂ ಆ ದಿವ್ಯ ರೂಪವನ್ನು ಆತ್ಮನಃ ಪರಮ ಸತ್ಯನಾದ ತನ್ನ ನ್ಯರುಣತ್ ಅದೃಶ್ಯನಾದ ಹರಿಹಿ ದೇವೋತ್ತಮ ಪುರುಷ. ಶುಕಮುನಿಗಳು ಪರೀಕ್ಷಿತ್ ಮಹಾರಾಜನಿಗೆ ಹೇಳಿದರು, ದೇವೋತ್ತಮ ಪರಮ ಪುರುಷ ಹರಿಯನ್ನು ತನ್ನ ದಿವ್ಯ ರೂಪದಲ್ಲಿ ಕಾಣಿಸಿಕೊಂಡ ಬಳಿಕ ಜೀವಿಗಳ ನಾಯಕನಾದ ಬ್ರಹ್ಮದೇವನಿಗೆ ಉಪದೇಶ ಮಾಡಿ ಅದೃಶ್ಯನಾದನು. ಭಗವಂತನು ಅಜನಃ ಅಥವಾ ದೇವೋತ್ತಮ ಪುರುಷನು ಮತ್ತು ಬ್ರಹ್ಮನಿಗೆ 4 ಶ್ಲೋಕಗಳಲ್ಲಿ ಶ್ರೀಮದ್ ಭಾಗವತದ ಸಾರಾಂಶವನ್ನು ಬೋಧಿಸುತ್ತಾ ತನ್ನ ದಿವ್ಯ ರೂಪವನ್ನು ಆತ್ಮನೋರೂಪಂ ತೋರಿಸಿದನೆಂದು ಈ ಶ್ಲೋಕದಲ್ಲಿ ಸ್ಪಷ್ಟವಾಗಿ ಹೇಳಲಾಗಿದೆ. ಅವನು ಜನಾನಾಂ ಎಂದರೆ ಎಲ್ಲಾ ಜನಗಳಲ್ಲಿ, ಅಜನಃ ಅರ್ಥಾತ್ ದೇವೋತ್ತಮ ಪುರುಷನು, ಎಲ್ಲಾ ಜೀವಿಗಳು ಎಂದರೆ ಎಲ್ಲಾ ಜೀವಿಗಳು ವ್ಯಕ್ತಿಗಳು. ಅಂತಹ ಎಲ್ಲಾ ವ್ಯಕ್ತಿಗತ ಜೀವಿಗಳಲ್ಲಿ ಭಗವಾನ್ ಶ್ರೀಹರಿಯು ನಿತ್ಯೋ ನಿತ್ಯಾನಾಂ ಚೇತನಶ್ಚೇತನಾನಾಂ ಎಂದು ಶ್ರುತಿ ಮಂತ್ರದಲ್ಲಿ ಹೇಳಿರುವಂತೆ ಪರಮ ಪುರುಷನು. ಆದ್ದರಿಂದ ಐಹಿಕ ಪ್ರಪಂಚದಲ್ಲಿ ನಿರಾಕಾರ ಲಕ್ಷಣಗಳಿಗೆ ಆಸ್ಪದವಿರುವಂತೆ ದಿವ್ಯ ಲೋಕದಲ್ಲಿ ನಿರಾಕಾರ ಲಕ್ಷಣಗಳಿಗೆ ಆಸ್ಪದವಿಲ್ಲ. ಚೇತನ ಅಥವಾ ಜ್ಞಾನವಿದ್ದಾಗಲೇ ವ್ಯಕ್ತಿಗತ ಲಕ್ಷಣವು ಇರುತ್ತದೆ. ಆಧ್ಯಾತ್ಮಿಕ ಜಗತ್ತಿನಲ್ಲಿ ಸಕಲವೂ ಜ್ಞಾನಮಯ. ಆದ್ದರಿಂದ ದಿವ್ಯ ಲೋಕದಲ್ಲಿ ನೆಲ, ಜಲ, ವೃಕ್ಷ, ಪರ್ವತ, ನದಿ, ಮಾನವ, ಪ್ರಾಣಿ, ಪಶು, ಹಕ್ಕಿ ಹೀಗೆ ಅಲ್ಲಿ ಪ್ರತಿಯೊಂದು ವ್ಯಕ್ತಿಗತ ಮತ್ತು ವೈಯಕ್ತಿಕ. ಶ್ರೀಮದ್ ಭಾಗವತವು ಪರಮ ವೈದಿಕ ಸಾಹಿತ್ಯವಾಗಿ ನಮಗೆ ಈ ವಿಷಯವನ್ನು ತಿಳಿಸುತ್ತದೆ. ಸ್ವಯಂ ದೇವೋತ್ತಮ ಪರಮ ಪುರುಷನು ಬ್ರಹ್ಮದೇವನಿಗೆ ಇದನ್ನು ಬೋಧಿಸಿದನು. ಆದ್ದರಿಂದ ಜೀವಿಗಳ ನಾಯಕನಾದ ಬ್ರಹ್ಮನು ಆ ಸಂದೇಶವನ್ನು ಭಕ್ತಿಯೋಗದ ಪರಮ ಜ್ಞಾನೋಪದೇಶವನ್ನು ಬ್ರಹ್ಮಾಂಡದಲ್ಲೆಲ್ಲ ಪ್ರಸಾರ ಮಾಡುವನು. ಬ್ರಹ್ಮದೇವನು ತನ್ನ ಪ್ರಿಯ ಪುತ್ರ ನಾರದನಿಗೆ ಶ್ರೀಮದ್ ಭಾಗವತದ ಸಂದೇಶವನ್ನು ಉಪದೇಶಿಸಿದನು. ನಂತರ ನಾರದರು ಅದನ್ನು ವ್ಯಾಸದೇವರಿಗೆ ಮತ್ತು ವ್ಯಾಸದೇವರು ಅದನ್ನು ಶುಕಮುನಿಗಳಿಗೆ ಬೋಧಿಸಿದರು. ಶುಕಮುನಿಗಳ ಮತ್ತು ಪರೀಕ್ಷಿತ ಮಹಾರಾಜನ
ಕೃಪೆಯಿಂದ ನಮ್ಮೆಲ್ಲರಿಗೆ ನಿರಂತರವಾಗಿ ಪರಮ ದೇವೋತ್ತಮ ಪುರುಷ ಭಗವಾನ್ ಶ್ರೀಕೃಷ್ಣನ ವಿಜ್ಞಾನವನ್ನು ಕಲಿತುಕೊಳ್ಳಲು ಶ್ರೀಮದ್ ಭಾಗವತವು ಪ್ರಾಪ್ತವಾಗಿದೆ. ಹರೇ ಕೃಷ್ಣ ಮಾತಾಜಿ. ಹರೇ ಕೃಷ್ಣ ಮಾತಾಜಿ. ಓಂ ಅಜ್ಞಾನತಿಮಿರಾಂಧಸ್ಯ ಜ್ಞಾನಾಂಜನಾಶಲಾಕಯ ಚಕ್ಷುರುನ್ಮಿಲಿತಂ ಯೇನ ತಸ್ಮೈ ಶ್ರೀಗುರುವೇ ನಮಃ. ನಮೋ ವಿಷ್ಣುಪಾದಾಯ ಕೃಷ್ಣಪೃಷ್ಠಾಯ ಭೂತಲೆ ಶ್ರೀಮತೆ ಜಯಪದಸ್ವಾಮಿನಿತೆ ನಾಮಿನೇ ನಮಾಚಾರ್ಯಪಾದಾಯ ನಿತಾಯ ಕೃಪಪ್ರದಾಯಿನೇ ಗೌರಕಥಾ ಧಾಮದಯ ನಗರಗಾಮತಾರಿಣೆ. ನಮೋ ವಿಷ್ಣುಪಾದಾಯ ಕೃಷ್ಣಪೃಷ್ಠಾಯ ಭೂತಲೆ ಶ್ರೀಮತೆ ಭಕ್ತಿ ವೇದಾಂತ ಸ್ವಾಮಿನಿತೆ ನಾಮಿನೇ ನಮಸ್ತೆ ಸರಸ್ವತಿ ದೇವೆ ಗೌರವಾಣಿ ಪ್ರಚಾರಿಣೆ ನಿರ್ವಿಶೇಷಾಯ ಶೂನ್ಯವಾದಿ ಪಾಶ್ಚಾತ್ಯ ದೇಶತಾರಿಣೆ. जय श्री कृष्ण चैतन्य प्रभु नित्यानंद श्री अद्वैत गदाधर श्रीवासदि गौर भक्तवृंदा. हरे कृष्णा कृष्ण कृष्ण हरे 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 राम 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 हरे हरे. श्री शुक उवाच सम्प्रादिश्यैव अजनो जनानां परमेष्ठिनां पश्यतस्तस्य तद्रूपम् आत्मनो न्यरुणाद्धरिः. ಅನುವಾದ. ಶ್ರೀ ಶುಕಮುನಿಗಳು ಪರೀಕ್ಷಿತ ಮಹಾರಾಜನಿಗೆ ಹೇಳಿದರು, ದೇವೋತ್ತಮ ಪರಮಪುರುಷ ಹರಿಯು ತನ್ನ ದಿವ್ಯ ರೂಪದಲ್ಲಿ ಕಾಣಿಸಿಕೊಂಡ ಬಳಿಕ ಜೀವಿಗಳ ನಾಯಕನಾದ ಬ್ರಹ್ಮನಿಗೆ ಉಪದೇಶ ಮಾಡಿ ಅದೃಶ್ಯನಾದನು. ಹರೇ ಕೃಷ್ಣ. ಸೊ ಮುಲ್ಪ ಇತ್ತ ಬ್ರಹ್ಮದೇವರಿಗೆ 4 ಶ್ಲೋಕ ಚತುಶ್ಲೋಕಿ ಭಗವದ್ಗೀತಾ ಹರೇ ಕೃಷ್ಣ. ಸೊ ಬ್ರಹ್ಮದೇವರಿಗೆ 4 ಶ್ಲೋಕ ಚತುಶ್ಲೋಕಿ ಭಾಗವತ ರೈಟ್ ನಮ್ಮ ಡಿಸ್ಕಸ್ ಮಾಡಿತ್ತ ಏನ ಮಾತ ಇತ್ತೊಂದು ಚತುಶ್ಲೋಕಿ ಭಾಗವತ ರೈಟ್. ಸೊ ಇತ್ತ ಒಂದು ಚತುಶ್ಲೋಕಿ ಭಾಗವತ ಪಂದಾಯಿ ಬೊಕ್ಕ ಐತ ದುಂಬು ನಮ್ಮ ತೂದುಪ್ಪ ಒಂದು ಆಕ್ಚುಲಿ ಏರ್ನ ಮಿಡಲ್ ಕಾನ್ವರ್ಸೇಷನ್ ಬ್ರಹ್ಮದೇವರು ಏನ ಬ್ರೇಕ್ ಆಗುന്നുണ്ട്. ವಾಯ್ಸ್ ಕ್ಲಿಯರ್ ಉಂಡ ಬ್ರೇಕ್ ಆಗುന്നുണ്ട് ವಾಯ್ಸ್ ಕ್ಲಿಯರ್ ಉಂಡು. ಓಕೆ. ಸೊ ಮುಲ್ಪ ನಮ್ಮ ಥೂವಲ್ಲಿ ಒಂದು ಒರ್ಮನತ ಅಧ್ಯಾಯದ ಇಡೀ ದಿಸ್ ಇಸ್ 9th ಚಾಪ್ಟರ್ ಕರೆಕ್ಟ್. ಸೆಕೆಂಡ್ ಕಾಂಡ 9th ಚಾಪ್ಟರ್ ಮುಲ್ಪ ಆಕ್ಚುಲಿ ಬ್ರಹ್ಮ ನಾರದ ನೆತ್ತ ಬಗ್ಗೆ ಮಾತ ಪಾನೊಂದುಲ್ಲೆ ಶುಕದೇವ್ ಗೋಸ್ವಾಮಿ ಬ್ರಹ್ಮನ ಬರ್ತ್ ಬ್ರಹ್ಮನ ಒಂಜಿ ಅರೆಗ್ ಅಜನ್ಮ ಅಂದ್ಲೆ ಪಂಡ ಬ್ರಹ್ಮಗ ಸ್ವಯಂಭೂ ಅಂದ್ಲೆಪ್ಪೇರು ಇದಾಯಿಗ ಬ್ರಹ್ಮಗ್ ಸ್ವಯಂಭೂ ಅಂದ್ಲೆಪ್ಪೇರು ದಾದೆಕ್ ಕೃಷ್ಣನ ನಾ ಬಿಡ್ದು ಎಸ್ ಭಗವಂತನ ನಾ ಬಿಡ್ದ ಬೈದಿನಿ ಬೊಕ್ಕ ಲಕ್ಷ್ಮಿನ ಹೆಲ್ಪ್ ಬೋಡಿತ್ತನ್ನ ಭಗವಂತಗ ಬ್ರಹ್ಮಗ ಜನ್ಮ ಕೊರ್ರ ಇಚ್ ಐಕೋಸ್ಕರ ಬ್ರಹ್ಮನ್ ಸ್ವಯಂಭೂ ಅಂದ್ಲ. ಸೊ ಬ್ರಹ್ಮನ ಒಂಜಿ ಎಂಚ ಬರ್ತ್ ಆದಿತ್ತಂದ ಬೊಕ್ಕ ನಮ್ಮ ತೂದಿತ್ತ ತಪಪ್ಪ ಅಂತಿನ ವರ್ಲ್ಡ್ ಬೈದಿತ್ತಂದ. ಸೊ ಆಯ್ತ ಬೊಕ್ಕ ತಪಸ್ಸನ್ನ ಮಲ್ತೆರು ಆಯ್ತ ಬೊಕ್ಕ ಭಗವಂತನ ಎಂಚ ತೂವೇರು ಕರೆಕ್ಟ್ ಆಧ್ಯಾತ್ಮಿಕ ಜಗತ್ ಓಪನ್ ಆಂಡ್ ಪಂಡ ಅನ್ನ ಕನ್ನದದು ಪ್ರಕಟ ಆಂಡ್ ಭಗವಂತನ ವಿಶೇಷ ಕರುಣದ ನಿಮಿತಿ. ಸೊ ಬ್ರಹ್ಮ ವೈಕುಂಠ ಜಗತ್ತನ್ನು ತೂವೇರು ಅಲ್ಪ ಬೇತೆ ಬೇತೆ ಆಕ್ಟಿವಿಟೀಸ್ ಕೆಲವು ಮಾತ ಕ್ರಿಯೆ ವೈಕುಂಠ ಲೋಕಡ್
ಕೆಲವು ಮಾತ ಆಕ್ಟಿವಿಟೀಸ್ ಕೆಲಸ ಆ ಒಂದು ಉಪ್ಪುಂಡು ಕರೆಕ್ಟ್. ಸೊ ಒಲ್ಪಾಂಡಲ ಕೆಲಸ ಆ ಒಂದು ಉಪ್ಪುಂಡು ಪಂದಾಂಡ ಅಲ್ಪ ವ್ಯಕ್ತಿ ಉಪ್ಪೋಡೆ ಕರೆಕ್ಟ್. ಒಂದು ಜಗತ್ತಡೆ ತುಲ್ಲೆ ಕರೆಕ್ಟ್. ಒಂದು ಜಗತ್ ಆಧ್ಯಾತ್ಮಿಕ ಜಗತ್ತು ಬೊಕ್ಕ ಒಂದು ಜಗತ್ತಿಗೆ ನಮ್ಮ ಎಂಚಂದ್ ಕಂಪೇರ್ ಮಲ್ಪ 15th ಚಾಪ್ಟರ್ ಪುರುಷೋತ್ತಮ ಯೋಗಡ್ ಎಂಚಿನ ಅಂತ ಅನ್ಪೇರು ಎಂಚ ಉಂಡುಗೆ ಒಂದು ಆಧ್ಯಾತ್ಮಿಕ ಜಗತ್ತು ಒಂದು ಭೌತಿಕ ಜಗತ್ತು. ಆಧ್ಯಾತ್ಮಿಕದ ನೀರಲ್ಲಿ ಹಾ ಸೊ ಆಧ್ಯಾತ್ಮಿಕ ಜಗತ್ ಎಂಚಿ ನಾವು ಆಧ್ಯಾತ್ಮಿಕ ಜಗತ್ ಒರಿಜಿನಲ್ ಮರ ಒಂದು ಭೌತಿಕ ಜಗತ್ ಪ್ರತಿಬಿಂಬ ಆಯ್ತಾ ಪ್ರತಿಬಿಂಬ ನೀರೆಲ್ ಕರೆಕ್ಟ್. ಸೊ ಮುಲ್ಪ ಪ್ರತಿಬಿಂಬಡ್ ಈತ ಮಾತ ಆಕ್ಟಿವಿಟೀಸ್ ಆವೊಂದುಂಡು ಮುಲ್ಪ ಆಕ್ಟಿವಿಟೀಸ್ ಆವೊಂದು ನಿಜ ಮುಲ್ಪ ಚೇತನೆ ಇಜ್ಜ ಜನಕ್ಲೆಗ್ ಕಾನ್ಶಿಯಸ್ನೆಸ್ ಮುಲ್ಪ ಕಾನ್ಶಿಯಸ್ನೆಸ್ ಉಂಡ ಇಜ್ಜ ಚೇತನೆ ಉಂಡ ಇಜ್ಜ ನಮಕ್ ಪ್ರತಿಯೊಂದು ಜೀವಿಗೂ ಉಂಡು. ಸೊ ಆಧ್ಯಾತ್ಮಿಕ ಜಗತ್ ಇಸ್ ಜಸ್ಟ್ ರಿಫ್ಲೆಕ್ಷನ್. ಆಧ್ಯಾತ್ಮಿಕ ಒಂದು ಭೌತಿಕ ಜಗತ್ತ ಆಧ್ಯಾತ್ಮಿಕ ಜಗತ್ತದ ರಿಫ್ಲೆಕ್ಷನ್ ಈತ ಮಾತ ಕೆಲಸ ಒಂದುಂಡು ಮುಲ್ಪಲ ನೆಲ ಜಲ ವೃಕ್ಷ ಪರ್ವತ ನದಿ ಮಾನವ ಪ್ರಾಣಿ ಪಶು ಪಕ್ಷಿ ಮುಲ್ಪ ಒಂದು ಭೌತಿಕ ಜಗತ್ ಉಂಡು ಆಧ್ಯಾತ್ಮಿಕ ಜಗತ್ಲ ಉಂಡು. ಸೊ ಭಗವಂತಗ ಎಂಚಿನ ನಮ್ಮ ಕುದರ್ಲೆಪ್ಪ ಬ್ರಹ್ಮ ಸಂಹಿತಡ್ ದಾದ ಅಂತ ಅಂತಾರೆ ಭಗವಂತಗ ಅಚ್ಯುತ ಬ್ರಹ್ಮ ಸಂಹಿತ ಈಶ್ವರ ಪರಮ ಕೃಷ್ಣ ಸಚ್ಚಿದಾನಂದ ವಿಗ್ರಹ. ಸಚ್ಚಿದ್ ಆನಂದ ವಿಗ್ರಹ. ಸೊ ಸಚ್ಚಿದಾನಂದ ಒಂದು ಒಂದು ಒಂಜಿ ವರ್ಡ್ ಮೂಜಿ ಡಿಫರೆನ್ಸ್ ಉಂಡು ಎಂಚಿನ ಮೂಜಿ ಬ್ರೇಕ್ ಮಲ್ಪೊಲಿ ನಮ್ಮ ಸಚ್ಚಿದಾನಂದ ಎಂಚಿನ ಸತ್ ಚಿತ್ ಬೊಕ ಆನಂದ ರೈಟ್. ಸತ್ ಚಿತ್ ಬೊಕ ಆನಂದ ಒಂದು ಮುಜ್ಜಿ ವರ್ಡ್ ಉಂಡು. ಸೊ ಭಗವಂತಗ ಸತ್ ಚಿತ್ ಆನಂದ ಉಂಡು ಬೊಕ ಜೀವಿಗ್ಲ ಸತ್ ಚಿತ್ ಆನಂದ ಒಂದು ಮುಜ್ಜಿಲ ಉಂಡು. ಅವೇನೇ ಮುಲ್ಪ ಪರ್ಪುನ ಡಿಫ್ರೆನ್ಸ್ ಎಂಚಿನ ರೈಟ್. ನಿತ್ಯೋ ನಿತ್ಯಾನಾಂ ಚೇತನಶ್ಚೇತನಾನಾಂ. ಸೊ ಅವೇನೇ ಮುಲ್ಪ ಕಥಾ ಉಪನಿಷತ್ ಪ್ರಭುಪಾದ್ ಮಸ್ತ್ ಸರ್ತಿ ಉಂದೇನು ಕೊಟೇಶನ್ ಮಲ್ಪೇರ್ ಮಸ್ತ್ ಸರ್ತಿ ಉಂದೇನು ಪನ್ಪೇರ್ ಆನ ಲೆಕ್ಚರ್ ಆವಡ್ ಆನ ಲೆಟರ್ಸ್ ಆವಡ್ ಆನ ಭಾವಾರ್ಥಡ್ ಆವಡ್ ಆರ್ ಮಸ್ತ್ ಸರ್ತಿ ಒಂದು ವರ್ಡ್ಸ್ ಒಂದು ಒಂಜಿ ಶ್ಲೋಕನ ರಿಪೀಟ್ ಮಲ್ಪೇರ್. ನಿತ್ಯೋ ನಿತ್ಯಾನಾಂ ಚೇತನಶ್ಚೇತನಾನಾಂ ಏಕಾಯೋ ಬಹುನಾ ವಿದದಾತಿ ಕಾಮಾನ್. ನೆತ್ತ ಅರ್ಥ ಇರಂಡಲ ಪನೋಲಿ ಅಂಕ ಮಸ್ತ್ ಸರ್ತಿ ನಮ್ಮ ನೆತ್ತ ಬಗ್ಗೆ ಡಿಸ್ಕಸ್ ಮಲ್ಪನ್ ನಿತ್ಯೋ ನಿತ್ಯಾನಾಂ ಚೇತನಶ್ಚೇತನಾನಾಂ ಅರ್ಥ ಎರಿಗಂಡಲ ಗೊತ್ತುಂಡ ಚಾಟ್ ಬಾಕ್ಸ್ ಪಾಡ್ಲೆ ಓಕೆ ಗೊತ್ತಿತ್ತಂಡ. ಸೊ ನಿತ್ಯೋ ನಿತ್ಯಾನಾಂ ಚೇತನಶ್ಚೇತನಾನಾಂ ಮುಲ್ಪ ನಿತ್ಯೋ ಬೊಕ ನಿತ್ಯಾನಾಂ ಬಹುವಚನವು ಏಕವಚನವು ನೆಟ್ ನಿತ್ಯಾನ ನಿತ್ಯಾನಾಂ ಏಕವಚನ ನಿತ್ಯ ಬೊಕ ಬಹುವಚನ ನಿತ್ಯಾನಾಂ ಕರೆಕ್ಟ್. ಸೊ ಪಂಡ ಅರ್ಥ ಎಂಚಿನ ಅವು ನಿತ್ಯವಾತಿನ ಏರು ಒಂಜಿ ವ್ಯಕ್ತಿ ಭಗವಂತ ವ್ಯಕ್ತಿ ಏರು ಭಗವಂತ ಬೊಕ ನಿತ್ಯಾನಾಂ ಮಸ್ತ್ ಜನಕ್ಕೆಲ್ಲ ನಿತ್ಯವಾದ ಪಂಡ ನಿತ್ಯ ಪಂಡ ಎಂಚಿನ ಅರ್ಥ ಎಟರ್ನಲ್ ಶಾಶ್ವತವಾದುಲ್ಲೇರು ಏರವ್ ನಿತ್ಯಾನಾಂ ಮಸ್ತ್ ಜನಕ್ಕೆಲ್ಲ ಶಾಶ್ವತವಾದುಲ್ಲೇರು ಏರವ್ ಆತ್ಮ ಮಂಡ ಜೀವಿನ ಹಾ ನಮ ಜೀವಿನಕ್ಕಲ್ ನಮ. ಸೊ ನಮಲ ಶಾಶ್ವತವಾದುಲ್ಲ ಬೊಕ ಭಗವಂತನ ಶಾಶ್ವತವಾದುಲ್ಲೇರು. ಸೊ ಅಪಗಂಡ ಯಾನ್ ಸೈಪೆ ಯಾನ್ ಒಂದು ಮಲ್ಪೆ ಸೊ ಯಾನ್ ಶಾಶ್ವತ ಪಂಡ ಎಂಚೆ ಗೊತ್ತಾಪುಂಡು ಆತ್ಮದ ದಾದ ಹಾ ಬೊಕ ಯಾನ್ ಅಶಾಶ್ವತ ಅಂದ ಏನಕ್ಕೆ ಫೀಲಿಂಗ್ ಬರ್ಪುಂಡು ಎಂಕ್ ದಾದ ಉಂಡು ದೇಹ ಬಿಕಾಸ್ ದೇಹ ಅಶಾಶ್ವತ ನಮ್ಮ ನಾರ್ಮಲಿ ಅದ ಎಂಚಿನ ಪನ್ಪ ಎನ್ನ ದೇಹದುಲೈ ಆತ್ಮ ಉಂಡು ಕರೆಕ್ಟ್ ನಮ್ಮ ಅಂಚನ ಪನ್ಪ. ಬಟ್ ಇಸ್ ಇಟ್ ಟ್ರೂ ಕರೆಕ್ಟ್ ಸ್ಟೇಟ್ಮೆಂಟ್ ಅವ್ ಎನ್ನ ದೇಹದುಲೈ ಆತ್ಮ
ಕರೆಕ್ಟ್ ಸ್ಟೇಟ್ಮೆಂಟ್ ರಾಂಗ್ ಸ್ಟೇಟ್ಮೆಂಟ್? ರಾಂಗ್ ಸ್ಟೇಟ್ಮೆಂಟ್. ನಮ್ಮನೆ ರಾಂಗ್ ಸ್ಟೇಟ್ಮೆಂಟ್. ಆತ್ಮ ಇತ್ತು ನೆಟ್ರತ್ರ ದೇಹ. ನಮ್ಮನೆ ಆತ್ಮ ಎಂಕ್ ದೇಹ ತಿಕ್ಕುದುಂಡು ಬಟ್ ನವ ಎಂಚ ಪನ್ಪ ನಮ್ಮ ದೇಹದುಲೈ ಆತ್ಮ ಉಂಡು. ನಮ್ಮ ಮಸ್ತ್ ಮಸ್ತ್ ಸರ್ತಿ ಅನ್ಕೆಂದೆ ಮಸ್ತ್ ಜನ ಪನ್ಪರ್ ನಮ್ಮ ದೇಹದುಲೈ ಆತ್ಮ ಉಂಡು. ನಮ್ಮ ದೇಹದುಲೈ ಆತ್ಮ ನಮ್ಮ ಆತ್ಮ ನಮಕ್ ದೇಹ ತಿಕ್ಕುದಿನ ರಿಯಲೈಸೇಷನ್ ಬರೋಡು ಜಸ್ಟ್ ಥಿಯರಿ ಪನ್ಲ ಪುಜ್. ಸೊ ಯಾನ್ ಅಶಾಶ್ವತ ಏನಕ್ಕೆ ಫೀಲಿಂಗ್ ಆನ್ ಬಿಕಾಸ್ ಆಫ್ ದಿಸ್ ಬಾಡಿ, ಬಟ್ ಐ ಆಮ್ ಎಟರ್ನಲ್, ನಾನು ನಿತ್ಯ. ಅಂಚನೆ ಭಗವಂತಲ ನಿತ್ಯ ఒక చేతన ఏరవ్ చేతన చిత్ భగవంత భగవంత ఒక చేతనానా నమ జీవిలు జీవినకులు కరెక్ట్. చేతన చేతనానా. బట్ వాట్ ఈస్ ద డిఫరెన్స్? ಯಾನ್ಲ ಶಾಶ್ವತ ಭಗವಂತಲ ಶಾಶ್ವತ ಭಗವಂತಗ್ಲ ಚಿತ್ತ ಉಂಡು ಎಂಕ್ಲ ಚಿತ್ತ ಉಂಡು ಎಂಕ್ಲ ಚೇತನ ಉಂಡು. ವಾಟ್ ಈಸ್ ದ ಡಿಫರೆನ್ಸ್? ಅಪಗಂಡ ಯಾನ್ ಬೊಕ ಭಗವಂತ ಒಂಜಿ ಅಂದರ್ಥಾತೆ. ವಾಟ್ ಈಸ್ ಬೊಕ ಯಾನ್ಲ ಭಗವಂತ ಅವಲಿ ಅವ್ರ ಭಗವಂತಲ ಜೀವಿ ಅವಲಿ? ನಮಕ್ ನಮನ ಬಾಡಿದ ಮಾತ್ರ ಚಿತ್ತ ಉಂಡು ಬಂಡ ನಮನ ಬಕ್ಕ ಭಗವಂತಗ ಪೂರ ಜನತಲ ಚಿತ್ತ ಇವರ್ನೆಲ್ಲ ಜೀವಿಲ ಹೈಟ್ ಭಗವಂತ ಕ್ಲಿಯರ್ ಆದ ಆನ್ಸರ್. ಕರೆಕ್ಟ್ ನಿಕ್ಕಲ್ ಪಂತಿನ ಕರೆಕ್ಟ್ ಬಟ್ ಸ್ಟೇಟ್ಮೆಂಟ್ ಕ್ಲಿಯರ್ ಆದಕ್ಕು ಎಂಚಿ ನಾವು ಭಗವಂತೆ ಮಾತ್ರ ಪೇರಲ್ ಭಗವಂತೆ. ಹಾ ಓಕೆ. ಮಾತೇನಲು ಲೈವ್ ಪೇರ್ ಫೈನ್ ಆಯ್ತದಿಲ್ಲ ಜಾಸ್ತಿ ಚೂರು. ಏಕೋ ಬಹುನಾ ವಿದಧಾತಿ ಕಾಮಾನ್ ಅತ್ತೆಂಚಿನ ಆ ಒಂಜಿ ಭಗವಂತ ಮಾತ ಜೀವನಕ್ಲೆಂದಾದ ಮಲ್ಪೇರು ಮೇಂಟೈನ್ ಮಲ್ಪೇರು. ನಮಕ್ ಮೇಂಟೈನ್ ಮಲ್ಪೇರ ಅಪ್ಪುಂಡ ಓಕೆ ಯಾನ್ ಪನ್ಪೆ ಎನ್ನ ಫ್ಯಾಮಿಲಿ ಮೇಂಟೈನ್ ಮಲ್ಪೆ ಏತ್ ಮುಟ್ಟ ಯಾನ್ ಫ್ಯಾಮಿಲಿ ಮೇಂಟೈನ್ ಮಲ್ಪೊಲಿ ಅಕ್ಲ ಜನ್ಮ ಮರಣ ಯಾನ್ ಕಂಟ್ರೋಲ್ ಮಲ್ಪರ ಅಪ್ಪುಂಡ ಇಜ್ಜಿ. ಇತ್ತೆ ಕೆಲರ್ ಪನ್ಪೇರು ಓಕೆ ನಮ್ಮ ಒಂಜಿ ಎಕ್ಸಾಂಪಲ್ ಕೊರ್ಪ ದಾದ ಎಕ್ಸಾಂಪಲ್ 7th ಚಾಪ್ಟರ್ ಏನ 13th ಚಾಪ್ಟರ್ ಕ್ಷೇತ್ರ ವಿಭಾಗ ಯೋಗ ದಾದ ಎಕ್ಸಾಂಪಲ್ ಪಿಪಿಟೆಡ್ ನಮಕ್ ಕೊರ್ಪ. ಭಗವಂತ ಮಾತರ್ನ ತೂಪೇರು ಅಂದ್ ನೆಂಚಿನ ಎಕ್ಸಾಂಪಲ್ ರಡ್ಡ್ ಪಕ್ಷಿ ಅವು ದೇಹದುಲ್ಲ ಎರಡು ಪಕ್ಷಿ ಹೊಲ ಸೂರ್ಯ ಒಂಜಿ ಕ್ಷೇತ್ರ ನಮ್ಮ ಕ್ಷೇತ್ರ ಮಾತ್ರ ಜಾಗ ಫೀಲ್ಡ್ ವೈಟ್ ಫೀಲ್ಡ್ ಅಂಡ್ ಭಗವಂತ ಅವ್ ಸೂರ್ಯ ಮಾತ ಕ್ಷೇತ್ರನ ತೂಪೇರು ಕರೆಕ್ಟ್. ಸೊ ಅವು ನೆನಪುದಿಲ್ಲ. ಸೊ ನಮಕ್ ನಮ್ಮ ಕ್ಷೇತ್ರ ಆಕ್ಚುಲಿ ತೂವರ ಪೋಂಡ ನಮಕ್ ನಮ್ಮ ಕ್ಷೇತ್ರದ ಬಗ್ಗೆ ಎಲ್ಲ ಗೊತ್ತು ಕರೆಕ್ಟ್. ಅದಕ್ಕೋಸ್ಕರ ನಮ್ಮ ದೇಹಡ್ ಏನಾಂಡಲ್ಲ ಕೆಲವು ಪಂಪೇರು ಓಕೆ ಒಂಜಿ ಜೀವಗ್ ತನ್ನ ದೇಹದ ಬಗ್ಗೆ ಮಾತ್ರ ಗೊತ್ತುಂಡು ಬೇತಕ್ಕನ ದೇಹದ ಬಗ್ಗೆ. ಆಕ್ಚುಲಿ ಅವಲ ತಪ್ಪು. ಒಂಜಿ ಜೀವಗ್ ತನ್ನ ದೇಹದ ಬಗ್ಗೆ ಎಲ್ಲ ಕರೆಕ್ಟ್ ಆದ್ ಗೊತ್ತು ಎಕ್ಸ್ಟರ್ನಲಿ ಗೊತ್ತುಪ್ಪು ಇಂಟರ್ನಲಿ ಎಲ್ಲ ದೇಹದ ಲೈತೆ ದಾದ ನಮಗ್ ಗೊತ್ತಾಗ್ಕೊಂಡ ತುಲೆ ತಿನ್ಪುನ ನಮ್ಮ ಬೆಲೆ ಜೀರ್ಣ ಮಲ್ಪುನ ನಮ್ಮ ಬೆಲೆನ ಏರ್ ಮಲ್ತೊಂದುಲ್ಲೆ ರವೆನ್ ಜೀರ್ಣ ಮಲ್ಪುನ ಏರ್ ಮಲ್ತೊಂದುಲ್ಲೆ ಭಗವಂತ ಜಠರಾಗ್ನಿ ಕರೆಕ್ಟ್ ಪನ್ಪದೆ ಜಠರಾಗ್ನಿ. ಸೊ ನಮ್ಮ ಜಠರಾಗ್ನಿಲ ಭಗವಂತ ತುಲೆ ನಮ್ಮ ಏತ್ ಹೆಲ್ಪ್ಲೆಸ್ ಅವು ಹೆಲ್ಪ್ಲೆಸ್ ಯಾರ್ ನಮಗ್ ತಿಂದ್ರೆ ಮಾತ್ರ ಅವಳ ತಿಂದ್ರೆ ತಿಕ್ಕಣ ಮಾತ್ರ. ಅದಕ್ಕೋಸ್ಕರ ಕ್ರಿಶ್ಚಿಯಾನಿಟಿ ಓದಿನೊಳಗೆ ಗಿವ್ ಮಿ ಆರ್ ಡೈಲಿ ಬ್ರೆಡ್ ಕೇನೋಡ್ ಅಂದುಂಡ ಭಗವಂತಗ ಆಕ್ಚುಲಿ ವರದಾದ ಅಂಡ್ ಪಂತೆ ಒಂದ್ ಕ್ಲಾಸ್ ಇಲ್ಲ ಐ ಥಿಂಕ್ ರಷ್ಯಾ ಆರ್ ಸಮ್ವೇರ್ ಅಲ್ಪ ಅಕ್ಕಲ್ ಚರ್ಚಿಗ್ ಪೋಂದಿತ್ತಾರ ಜನಕ್ಕಲ್ ಡೈಲಿ ಚರ್ಚಿಗ್ ಪೋದ ಏನಕ್ಕೇನು ಅಕ್ಕಲ್ ಒಂಜೇ ಸ್ಟೇಟ್ಮೆಂಟ್ ಓ ಗಾಡ್ ಗಿವ್ ಅಸ್ ಅವರ್ ಡೈಲಿ ಬ್ರೆಡ್. ಸೊ ಪ್ರಭುಪಾದ್ ಪಂಪರ್ ಒಂದು ಯೂಸ್ಲೆಸ್ ದಿಸ್ ಪ್ರೇಯರ್ ಇಸ್ ಯೂಸ್ಲೆಸ್. ದಾಯಿಗ್ ಭಗವಂತ ಒಂಜಿ ಪಿಜಿನ್ಗ್ಲ ಮೇಂಟೈನ್ ಮಲ್ಪೇರ್
ಒಂಜಿ ಮನುಷ್ಯಗ್ಲ ಮೇಂಟೈನ್ ಮಲ್ಪರೆ ಸಾಧ್ಯತೆ ಉಂಡು ಬೊಕ್ಕ ಒಂಜಿ ಆನೆಗ್ ಒಂಜಿ ಆಫ್ರಿಕಾದ ಕತ್ತಲೆ ಅರಣ್ಯಡ್ ಅವು ಕತ್ತಲೆ ಜಾಗಡ್ ಒತ್ತಿ ನಾವು ಆನೆಗ್ಲ ಕೃಷ್ಣ ಬೋಡಿತ್ತೇನೆ ಕೊರ್ಪೇರು ಐಕ್ ನಮ್ಮ ಲೆಕ್ಕ ನುಪ್ಪು ಯಾವುಜಿ 100 kg ನುಪ್ಪು ಬೋಡು ಅವ್ ಕೊರ್ಪೇರ್ ಕೃಷ್ಣ ಒಂಜಿ ಪಿಜಿನಿಗೆ ಒಂಜಿ ಕಾಳು ನುಪ್ಪುಲ ಯಾವ್ ಒಂಜಿ ಕಾಳು ಎಲ್ಯ ಗೋಧಿದ ಕಾಳ ಅಕ್ಕಿದ ಕಾಳ ತಿಕ್ಕಂಡಲ್ಲ ದಟ್ ಆಂಟ್ ಇಸ್ ಹ್ಯಾಪಿ ಕೃಷ್ಣ ಅವೆಲ್ಲ ಕೊರ್ಪೇರು ಮನುಷ್ಯ ಓಡಿತೇನೆಲ್ಲ ಕೊರ್ಪೇರು ಸೊ ಗಾಡ್ ಗಿವ್ ಅಸ್ ಅ ಡೈಲಿ ಬ್ರೆಡ್ ಇಸ್ ಅ ಯೂಸ್ಲೆಸ್ ಪ್ರೇಯರ್ ಯೂಸ್ಲೆಸ್ ಬಟ್ ಜನಕ್ಕಲ್ ಅವೆನ್ ಕೇನ್ವೇರ್ ಸೊ ವರದಾದ ಅಂಡ್ ಅಲ್ಪ ಕಮ್ಯುನಿಸ್ಟ್ ಪಾರ್ಟಿ ಪಂಡ ಅಕ್ಲೆಗ್ ರಿಲಿಜನ್ ಜಾತಿ ಬೊಕ್ಕ ಧರ್ಮ ಒಂದು ಮಾತ ಅಕ್ಲ್ ಪನ್ಪ ಮನುಷ್ಯನಕ್ಕಲ್ ಮಾತ್ರ ಭಗವಂತ ಪನ್ಪಿನ ವ್ಯಕ್ತಿನಿ ಇಜ್ಜಿ ಅಂತ ಪನ್ಪುನಕ್ಕಲ್ ಸೊ ಅಕ್ಲ್ ಪನ್ಪ ನಿಕ್ಕಲ್ ಎಂಚಿನ ಗಿವ್ ಅಸ್ ಅರ್ ಡೈಲಿ ಬ್ರೆಡ್ ಅಂತ ಅಕ್ಕಲ್ಡ ಪನ್ಪರು ಯಾನ್ ನಮಕ್ ಕೊರ್ಪ ನಿಕ್ಲೆಗ್ ಬ್ರೆಡ್ ಭಗವಂತ ನಿಕ್ಕಲ್ ಡೈಲಿ ಪೋಪರತ್ತೆ ಅಲ್ಪ ಚರ್ಚ್ಗೆ ಅಲ್ಪ ಬ್ರೆಡ್ ತಿಕ್ಕುಂಡ ನಿಕ್ಲೆಗ್ ಜನಕ್ಕಲ್ ಪನ್ಪರ್ ನೋ ನಮಕ್ ಬ್ರೆಡ್ ತಿಕ್ಕುಜಿ ಅಲ್ಪ ನಮ ಜಸ್ಟ್ ಪ್ರೇಯರ್ ಮಲ್ತ ಪಿದೈ ಬರ್ಪ ನಿಕ್ಲೆಗ್ ಅಲ್ಪ ಬ್ರೆಡ್ ತಿಕ್ಕುಜಿ ನೆಕ್ಸ್ಟ್ ದಿನ ಚರ್ಚ್ ದ ಎದುರು ಆಪೋಸಿಟ್ ಸೈಡ್ ಮಲ್ಲ ಒಂಜಿ ಟ್ರಕ್ ಬೈದ್ ಇಡೀ ಟ್ರಕ್ಡ್ ಬ್ರೆಡ್ ಪ್ಯಾಕೆಟ್ ಇದುಪ್ಪೇರ್ ಬೊಕ್ಕ ಜನಕ್ಕಲ್ ಚರ್ಚ್ ಪಿದೈ ಬತ್ತಿ ಕೂಡ್ಲೆ ಅಕ್ಲೆಗ್ ಒಂಜೊಂಜಿ ಬ್ರೆಡ್ ಪ್ಯಾಕೆಟ್ ಕೊರೊಂದಿಪ್ಪೇರ್ ಬೊಕ್ಕ ಅಕ್ಲ್ ಪನ್ಪೆರ್ ತುಲೆ ನಿಕ್ಕಲ ಭಗವಂತ ಇರ್ಕೇನ್ ಬರ್ಪಾರ್ ಬ್ರೆಡ್ ಕೊರ್ಲೆ ಆರು ಕೊರ್ಪುಜೇರ್ ನಮ ಕೊರೊಂದುಲ್ಲ ನಮ್ಮ ಟ್ರಕ್ ಇತ್ತಿನ ಜನಕ್ಕಲ್ ಕಮ್ಯುನಿಸ್ಟ್ ಜನಕ್ಕಲ್ ಕೊರೊಂದುಲ್ಲ ಸೊ ಭಗವಂತ ಪಂಪಿನ ವ್ಯಕ್ತಿ ಇಜ್ಜಿ ನಿಕ್ಕಲ್ ಪೊಕ್ಕಡೆ ಪನ್ನೊಂದುಲ್ಲಾರು ಆಕ್ಚುಲಿ ನಮನೆ ಬ್ರೆಡ್ ಕೊರೊಂದುಲ್ಲ ಸೊ ಮಸ್ತ್ ಜನಕ್ಕಲ್ ತಮ್ಮ ಒಂಜಿ ಧರ್ಮನ ಬುಡ್ದು ಕಮ್ಯುನಿಸ್ಟ್ ಆಯರ್ ಏಥಿಸ್ಟ್ ಕಮ್ಯುನಿಸ್ಟ್ ಮನೆ ಏನ ನಾಸ್ತಿಕ ಜನಕ್ಕಲ್ ಆಯರ್ ಬಿಕಾಸ್ ಅಕ್ಲೆ ಬ್ರೆಡ್ ತಿಕ್ಕಜಿ ಭಗವಂತಡ್ದು ಅನ್ನದು ಅಲ್ಲ ಅಕ್ಲ್ ಬುದ್ಧಿವಂತ ಆಗ್ತದ ಆಯ್ಗ್ ಅಕ್ಲ್ ದಾದ ಪ್ರಶ್ನೆನಕ್ ಏನೊಲಿತ್ತಂಡ ಅಕ್ಲೆಗ್ ಬ್ರೆಡ್ ಕೊರೊಂದುಲ್ಲ ಇರತ್ತೆ ಅಕ್ಲೆಗ್ ಏನ ಪ್ರಶ್ನೆ ಕೇರೊಂದಿರ್ತದೆ ಅಕ್ಲ್ ಇತ್ತೆ ನಿಕ್ಕಲ್ ಅವ್ ಸಿಚುವೇಶನ್ ಉಲ್ಲಾರ ನಿಕ್ಕಲ್ ಭಗವಂತನ ಬ್ರೆಡ್ ಕೇನೊಂದುಲ್ಲಾರ ಬಟ್ ಅದು ಭಗವಂತನ ವಿಗ್ರಹ ಹಿಡ್ದು ಬ್ರೆಡ್ ಬರೊಂದಿಜ್ಜಿ ಪಿದೆ ಒಂಜಿ ಟ್ರಕ್ ಜನಕ್ಲೆಗ್ ಬ್ರೆಡ್ ಕೊರೊಂದುಲ್ಲಾರ ಈಗ ದಾದೆನ್ ಕೇನ್ವೇರ ಅವ್ ಜನಕ್ ದಾದೆನ್ ಕೇನ್ವಾರ ವಾಟ್ ಶುಡ್ ಬಿ ದ ಕ್ವೆಶ್ಚನ್ ಬ್ರೆಡ್ ಹೊಲ್ತು ಗುಡ್ ಏರೋಕೆಂದಿನ ನಿಕ್ಲೆಗ್ ಬ್ರೆಡ್ ಹೊಲ್ತಿರ್ದು ಬತ್ತಿನ ಓಕೆ ಬ್ರೆಡ್ ನಮ ಮಲ್ತೊಂದುಲ್ಲ ಮ್ಯಾನುಫ್ಯಾಕ್ಚರ್ ಓಕೆ ಪನ್ಪೆರ ನಮ್ಮ ಫ್ಯಾಕ್ಟ್ರಿ ಉಂಡು ಅಂದ್ ಅಪ್ಪಗ ಭಗವಂತ ಕಾಸು ಓಕೆ ಕಾಸು ಫೈನ್ ಕಾಸು ಕೊರ್ಪೇರ್ ಜನಕ್ಕಲ್ಲ ಅಂದ್ ಓಕೆ ಬ್ರೆಡ್ ಮಲ್ಪೆರ ವಾಟ್ ಇಂಗ್ರೀಡಿಯನ್ಸ್ ಯು ವಾಂಟ್ ದಾದ ಇಂಗ್ರೀಡಿಯನ್ಸ್ ಬೋರ್ಡ್ ನಿಕ್ಲೆಗ್ ಮಿಷನ್ ಇಶನ್ ಏನ ದಾದ ಬೋರ್ಡು ಮೈದಾ ಗೋಧಿ ಮೈದಾ ಗೋಧಿ ಮತ್ತ ಬೋರ್ಡ್ ಹಾಕೊಂಡು ಕರೆಕ್ಟ್ ಆ ಗೋಧಿ ಹೊಲ್ತಿಟ್ಟು ತಿಕ್ಕೊಂದುಂಡು ಭಗವಂತ ಹೊಲಡ್ದು ಕರೆಕ್ಟ್ ನಿಕಲ ಫಾರ್ಮರ್ದು ತಿಕ್ಕೊಡು ಆ ಫಾರ್ಮರ್ದು ಅವು ನಿಕಲ ಪ್ಯಾಡಿ ನಿಕಲ ವೀಟ್ ಬರೋಡ ಅಂಡ ಐಕ್ ಮೂಲ ಕಾರಣ ಏನ ಭೂಮಿ ಹೊಲ್ತಿಡ್ದು ಬತ್ತಿನ ಭಗವಂತಡ್ದು ಬತ್ತಿನ ಐತವುಲ ಮಿನರಲ್ಸ್ ಹೊಲ್ತಿಡ್ದು ಬತ್ತಿನ ಕರೆಕ್ಟ್ ಒಂದು ಮಾತ ಕ್ವೆಶನ್ಸ್ ಅಕ್ಲಿಕ್ ಏನೊಂದು ಇತ್ತಂಡು ಬಟ್ ದೇ ಆರ್ ಸೋ ಡಮ್ ಬುದ್ಧಿಹೀನ ಜನಕ್ಕಲ್ ಅಂಚಿನ ಜನಕ್ಕಲ್ ಬೆಸ್ಟ್ ಇಸ್ ನಾಸ್ತಿಕನೇ ಆಪೇರ್ ಸೊ ಐಕೋಸ್ಕರ ಮಸ್ತ್ ಇಂಡಿಯಡ್ಲ ಮಸ್ತ್ ಕನ್ವರ್ಷನ್ ಆವೊಂದುಂಡು ಅಂಚ ಇಂಚ ಬಟ್ ಬಿಕಾಸ್ ಜನಕ್ಲೆಗ್ ತತ್ವನೇ ಗೊತ್ತುಜಿ ಭಗವಂತ ಪನ್ಪೆರೆ ಸರ್ವಸ್ಯ ಅಹಂ ಸರ್ವಸ್ಯ ಪ್ರಭೋ ಮಾತ ಎನ್ನಡ್ದು ಬರೊಂದುಂಡು ಭಗವಂತ ಪನೊಂದುಲ್ಲೆರ್ ಮತ್ತ ಪರತರಮ ಏನದ್ದು ಮಲ್ಲ ಏರ್ಲೆ ಇಜ್ಜೇರು ಅಂದು ಜಸ್ಟ್ ಏರ ಬೇತೆ ಕೊರ್ಪೆರೆ ಸೊ ಹಿ ಇಸ್ ಅ ಗಾಡ್ ಅಂತ ಪನ್ನ ಅವು ತಪ್ಪು ಸೊ ಜನಕ್ಲೆಗ್ ಇಂಟೆಲಿಜೆಂಟ್ ಆವಡು ಬಟ್ ಹ್ಯೂಮನ್ ಲೈಫ್ ಇಂಟೆಲಿಜೆಂಟ್ ಆವಂದೆ ಜನಕ್ಕಲ್ ನನಲ ದಡ್ಡ ಆಂಡ ದೆನ್ ಇಟ್ಸ್ ವೆರಿ ಡಿಫಿಕಲ್ಟ್ ಸೊ ಪ್ರಭುಪಾದ್ ಪನ್ಪೆರ್ ಇಟ್ಸ್ ಅ ಯೂಸ್ಲೆಸ್ ಪ್ರೇಯರ್ ಬಿಕಾಸ್ ಭಗವಂತ ಮೇಂಟೈನ್ ಮಲ್ಪೆರ್ ಏಕೋ ಬಹುನಾಮ್ ವಿದಧಾತಿ ಕಾಮನ್ ಏಕೋ ಒಂಜಿ ಅವ್ ವ್ಯಕ್ತಿ ಪರಮ ಪುರುಷ ಶ್ರೀ ಕೃಷ್ಣ ಅವ್ರ ಮಾತೆಲ್ಲ ಬಹುನಾಮ್ ಏತೋ ಒಂಜಿ ಬಹುವಚನ ನಡಿತಿನ ಬಹು ಜನಕ್ಲೆನ್ ಬಹು ಒತ್ತಿನ ಜೀವಿನಕ್ಲೆನ್ ಖಾಲಿ ಭೌತಿಕ ಜನಕ್ಲೆನ್ ಮಾತ್ರನ ಆಧ್ಯಾತ್ಮಿಕ ಲೋಕಲ್ ಉಂಡು ಕರೆಕ್ಟ್ 3/4 ಇಸ್ ದ ಸ್ಪಿರಿಚುವಲ್ ವರ್ಲ್ಡ್ 1/4 ಇಸ್ ದ ಮೆಟೀರಿಯಲ್ ವರ್ಲ್ಡ್ ಇಡೀ ಒಂಜಿ ನೆಟ್ ಕ್ರಿಯೇಷನ್ ಭಗವಂತನ ಇಡೀ ಸೃಷ್ಟಿಡ್ ಮೂಜಿ
ಪಟ್ಟು ಆಧ್ಯಾತ್ಮಿಕ ಲೋಕ ಒಂಜಿ ಪಟ್ಟು ಮಾತ್ರ ಭೌತಿಕ ಲೋಕ. ನಮ್ಮ ಭೌತಿಕ ಲೋಕಡೆ ತೂಪ ಎಂಚ ಭಗವಂತ ನಮಗ್ ಮೇಂಟೈನ್ ಮಾಡ್ತಾರೆ, ಆಧ್ಯಾತ್ಮಿಕ ಲೋಕಡ್ಲ ಅದ್ ಮೇಂಟೈನ್ ಮಾಡ್ತಾರೆ. ಸೊ ಎಂಟೈರ್ ಕ್ರಿಯೇಷನ್ ಮಾತ ಸೃಷ್ಟಿ ಭಗವಂತ ಮೇಂಟೈನ್ ಮಾಡ್ಕೊಂಡ್ಬಿಡ್ಲೇರು. ಈವನ್ ಜೀವಿ ತನ್ನ ಒಂಜಿ ಬಾಯ್ಡ್ ನಮ್ಮ ದಾದ ಅನ್ನನ್ ಪಾಂಡ ನಮ್ಮ ಒಂಜಿ ಬಾಯ್ಡ್ ನಮ್ಮ ಏತ್ ಹೆಲ್ಪ್ಲೆಸ್ ಪಂಡ ನಮ್ಮ ಬಾಯ್ಡ್ ಏನಂಡಲ ಪಾಂಡ ಜೀರ್ಣ ಮಲ್ಪರೆಲ್ಲ ನಮಕ್ ಶಕ್ತಿ ಇಜ್ಜಿ. ಜೀರ್ಣ ಮಲ್ಪರೆಲ್ಲ ಭಗವಂತನೇ ಬೋಡು. ನಮ್ಮ ಉಸಿರನ್ನು ಉಲೈಗೆತನ್ನ ಬಟ್ ಅವ್ ಕಾರ್ಬನ್ ಡೈಆಕ್ಸೈಡ್ ಪಿದಾಯ್ ಬಿಡ್ಪು ನಾವು ಪ್ರಾಸೆಸ್ ಲ ಭಗವಂತನೇ ಮತ್ತೆ ಉಲೈಡಿತ್ತದು. ಜಸ್ಟ್ ಇಮ್ಯಾಜಿನ್ ನಮ್ಮ ಒಂಜಿ ನರ್ವ್ ಸಿಸ್ಟಮ್, ಒಂಜಿ ಬೋನ್, ಒಂಜಿ ಟಿಶ್ಯೂ, ಒಂಜಿ ಒಂದು ಅಂಚಿಂಚಾಂಡ ನಮ್ಮ ದೇಹದೊಲೆ ಒಂಜಿ ಬ್ರೈನ್ ಸೆಲ್, ನಮ್ಮ ಮಿದುಳುದ ಒಂಜಿ ಸೆಲ್ ಅಂಚಿಂಚಾಂಡ ನಮ್ಮ ಇಡೀ ದೇಹ ನಾಶ, ಇಟ್ಸ್ ಯೂಸ್ಲೆಸ್, ದೇಹ ಯೂಸ್ಲೆಸ್ ಆಗ್ಪೋಪುಂಡು. ಸೊ ಒಂದು ಜೀವಾಗ ತನ್ನಾತ್ ಏನಲ್ಲ ಇಜ್ಜಿ, ಬಟ್ ನಮಕ್ ಎಂಚಿನ ಅಹಂಕಾರ ಉಂಡು ಯಾನೊಂದು ಮಲ್ಪುನ ನಾವು ಮಲ್ಪುನ ಅಂದು. ವಿ ಡೋಂಟ್ ನೋ ಹೌ ಹೆಲ್ಪ್ಲೆಸ್ ವಿ ಆರ್ ವಿತೌಟ್ ಕೃಷ್ಣ. ನಮಕ್ ಏತ್ ಹೆಲ್ಪ್ಲೆಸ್ ಇಲ್ಲ ಕೃಷ್ಣ ಇಜ್ಜಿಂಡ ನಮ್ಮ ದಾಲೆ ಇಜ್ಜಿ ಒನ್ಪಿನ ಒಂಜಿ ಸ್ಟೇಟ್ಮೆಂಟ್ ಆವು ನಮಕ್ ನನಲ ರಿಯಲೈಸ್ ಆಗ್ತದೆ. ಜಸ್ಟ್ ಇಮ್ಯಾಜಿನ್ ನಮ್ಮ ಒಂದು ಭೌತಿಕ ಜಗತ್ತಿಗೆ ಬರ್ಬೋ, ಒಂದು ಭೌತಿಕ ಜಗತ್ತ ಸೃಷ್ಟಿ ಮಲ್ತಿನ ಕೃಷ್ಣ. ಓಕೆ, ಭೌತಿಕ ಜಗತ್ತದ ಉಲೈ ಬತ್ತ ಭಗವಂತನ ಸೃಷ್ಟಿಯೇ ಒಂದು ಉಲೈ ಬತ್ತಿ ಕೂಡ್ಲೆ ನಮಕೊಂಜಿ ದೇಹ ತಿಕ್ಕುಂಡು ಅವಲ ಕೃಷ್ಣನ ಸೃಷ್ಟಿ. ಭೂಮಿರಪೋ ಅನಲೋ ವಾಯು ಕಮ್ಮನೋ ಬುದ್ಧಿ ರೇವಚ ಅಹಂಕಾರ ಮಿತಿಯಮೆ ಭಿನ್ನ ಪ್ರಕೃತಿ ಅಷ್ಟದಹ ಕೃಷ್ಣನ ಪ್ರಕೃತಿ ಅವಲ. ಓಕೆ, ಅವು ತಿಕ್ಕೊಂಡು ನಮಕ್ ಗಿಫ್ಟ್. ಈವನ್ ನಮ್ಮಲ ಕೃಷ್ಣನ ಶಕ್ತಿನೇ. ನಮ್ಮ ಏನ ಶಕ್ತಿ ಕೃಷ್ಣನ ಓ ಶಕ್ತಿ. ಒಂದು ಭೌತಿಕ ಜಗತ್ತು ಬಹಿರಂಗ ಶಕ್ತಿ, ಆಧ್ಯಾತ್ಮಿಕ ಜಗತ್ತು ಅಂತರಂಗ ಶಕ್ತಿ, ನಮ್ಮ ತಟಸ್ಥ ಶಕ್ತಿ. ತಟಸ್ಥ ಶಕ್ತಿ. ಸೊ ಜಸ್ಟ್ ಇಮ್ಯಾಜಿನ್ ನಮಕಾದು ಇಂಡಿಪೆಂಡೆನ್ಸ್ ಐ ವಾಂಟ್ ಟು ಬಿ ಇಂಡಿಪೆಂಡೆಂಟ್ ಇಂಕೇರ್ನ ನಮಗೆ ಡಿಪೆಂಡ್ ಆದುಪ್ಪರೆ ಇಷ್ಟ ಇಜ್ಜಿ. ಬಟ್ ಇನ್ ರಿಯಾಲಿಟಿ ನಮ್ಮ ಕೃಷ್ಣನ ಮಿತ್ತೆ ಡಿಪೆಂಡ್ ಆದಿಲ್ಲ. ಐದರ್ ಕೃಷ್ಣಸ್ ಮಾಯಾಸ್ ಎನರ್ಜಿ ಆರ್ ಕೃಷ್ಣಸ್ ಯೋಗಮಾಯ ಎನರ್ಜಿ ಆರ್ ಕೃಷ್ಣ. ನಮ್ಮ ಐದರ್ ಕೃಷ್ಣನ ಮಿತ್ ಡಿಪೆಂಡ್ ಆದು ಕೂಡ ಆರ್ ಕೃಷ್ಣನ ಎನರ್ಜಿ ಮಿತ್. ಮಾಯಾಶಕ್ತಿ ಇಸ್ ಕೃಷ್ಣಸ್ ಎನರ್ಜಿ ಆರ್ ನಮಿತ್ ಡಿಪೆಂಡ್ ಆದಿಲ್ಲ. ಬಟ್ ಹವೆವರ್ ನಮ್ಮ ಕೃಷ್ಣನ ಮಿತ್ ಡಿಪೆಂಡ್ ಆದಿಲ್ಲ ಫಾರ್ ಎವ್ರಿಥಿಂಗ್. ಈವನ್ ನಾಸ್ತಿಕ ಜನಕಲ್ ಪನೋಲಿ ಫಾರ್ ಎಕ್ಸಾಂಪಲ್ ಒಂಜಿ ಗವರ್ಮೆಂಟೆಡ್ ಭಾರತ ಡೆಟುಲೆ ಒಂಜಿ ಗವರ್ಮೆಂಟ್ ಆವಡಂಡ ರೆಡ್ ಪಾರ್ಟಿ ಉಪ್ಪುಂಡು, ಫೈಟಿಂಗ್ ಆಪುಂಡು ರೆಡ್ ಪಾರ್ಟಿದ ಮಿಡಲ್ ಎಡ್. ಕರೆಕ್ಟ್, ಐದರ್ ಅವ್ ಪಾರ್ಟಿಡ್ ಒಂಜಿ ಪ್ರೈಮ್ ಮಿನಿಸ್ಟರ್ ಆಪರ್, ಇಜ್ಜಿಂಡ ಒಂದು ಪಾರ್ಟಿಡ್ ಓ ವಿನ್ ಆಪುಂಡು ಅವ್ ಪಾರ್ಟಿಡ್ ಒಂಜಿ ಜನ ಪ್ರೈಮ್ ಮಿನಿಸ್ಟರ್ ಆಪರ್. ಇತ ಫಾರ್ ಎಕ್ಸಾಂಪಲ್ ಎಂಕ್ ಒಂಜಿ ಪಾರ್ಟಿ ಎ ಎಂಕ್ ಇಷ್ಟ ಅಂಡ್ ಯಾನ್ ಐಕ್ ವೋಟ್ ಪಾಡುವ. ಬಟ್ ಪಾರ್ಟಿ ಬಿ ವಿನ್ ಅಂಡ್ ಅಲ್ಪಡ್ದು ಒಂಜಿ ಜನ ಪ್ರೈಮ್ ಮಿನಿಸ್ಟರ್ ಆಡ್. ಇತ್ತೆ ಯಾನ್ ಪನೋಲಿಯಾ ಯಾನ್ ಅವ್ ಪ್ರೈಮ್ ಮಿನಿಸ್ಟರ್ ಪಂತಿನ ದಾದ ರೂಲ್ಸ್ ಲ ಯಾನ್ ಫಾಲೋ ಮಲ್ಪುಜಿ ಅನ್ ಪಂಡ್ರ ಆಪುಂಡ. ಯಾನ್ ಯಾರಿಗೆ ಓಟು ಕೊರ್ತಿಜಿ ಐಕೋಸ್ಕರ ಯಾನ್ ಯಾರೇನ್ ಫಾಲೋ ಮಲ್ಪುಜಿ ಅನ್ ಪಂಡ್ರ ಆಪುಂಡ ಅಂಚ ಆಪುಜಿ. ವಾಟ್ ಎವರ್ ರೂಲ್ಸ್ ರೆಗ್ಯುಲೇಷನ್ ಅವ್ ಪ್ರೈಮ್ ಮಿನಿಸ್ಟರ್ ಕನಂಡ ಯಾನ್ ಅವೇನು ಒಬೆ ಮಲ್ಪೊಡು. ಇತ್ತೆ ಆಪೋಸಿಟ್ ಪ್ರೈಮ್ ಮಿನಿಸ್ಟರ್ ಎಂಬೆ ಎಂಕ್ ವೋಟ್ ಪಾಡ್ ಜೈಕೋಸ್ಕರ ಎಂಬೆ ದಾಲ ಫೆಸಿಲಿಟಿ ಕೊರ್ಪುಜಿ ಅನ್ ಪಂಡ್ರ ಆಪುಂಡ ಪ್ರೈಮ್ ಮಿನಿಸ್ಟರ್ ಪಂಡ್ರ ಆಪುಂಡ ಅಂಚ ನೋ. he will maintain maybe our relation ippand, but he will have to maintain aw jana maintain malpode bokka undu jana maintenance getto node. ಕರೆಕ್ಟ್, ನಾವು ಫೆಸಿಲಿಟಿ ನಾವು ರೂಲ್ಸ್ ರೆಗ್ಯುಲೇಷನ್ ಫಾಲೋ ಮಲ್ಪೊಡೆ ಅಂಚನೆ ಭಗವಂತ ಇರ್ ನಮ್ಮಲೆ ನಮ್ಮಂದೆ ಕುರುಲೆ. ಬಟ್ ಭಗವಂತ ಮಲ್ತಿನ ಒಂದು ಪ್ರಕೃತಿ ಒಂದು ಕೆಲವು ಪ್ರಕೃತಿದ ನಿಯಮ ಅವೆನ್ ಫಾಲೋ ಮಲ್ಪೊಡೆ ಬೊಕ್ಕ ಭಗವಂತ ಪಾರ್ಶಾಲಿಟಿ ಮಲ್ಪುಜರ್ ಮಾತರೆಗ್ಲ ಕೊರ್ತೆ ಸಮಾಹ ಸರ್ವೇಶು ಭೂತೇಶು. ಪ್ರತಿ ಒಂಜಿ ಜೀವಭೂತಗ ಸಮಾನವಾದುಲ್ಲರ್ ಭಗವಂತ. ಬಟ್ ನಮ್ಮ ಭಕ್ತಿ ಸೇವೆಯನ್ನು ಮಲ್ತಿನ ಭಗವಂತ ಜಾಸ್ತಿ ಅನುಕಂಪನ್ನು ಕೊರ್ಪೆರ್. ಇತ್ತ ಫಾರ್ ಎಕ್ಸಾಂಪಲ್ ಈರ್ ಜಸ್ಟ್ ಪ್ರೈಮ್ ಮಿನಿಸ್ಟರ್ ಇರ್ ವೋಟ್ ಪಾಡ್ನ ಮಾತಾಡ್ತ ಪ್ರೈಮ್ ಮಿನಿಸ್ಟರ್ ಇನ ಬೆಸ್ಟ್ ಫ್ರೆಂಡ್ ಎಲ್ಲಿ ಹಿಡ್ದು ಈಗ ಜಾಸ್ತಿ ಫೆಸಿಲಿಟಿ ತಿಕ್ಕೊಂಡು. ಕರೆಕ್ಟ್, ಇರಿಗೆ ದಾದ ಒಂಜಿ ಅವಶ್ಯಕತೆ ಉಂಡು ಇಮಿಡಿಯೇಟ್ ತಿಕ್ಕೊಂಡು ಬಿಕಾಸ್ ಪ್ರೈಮ್ ಮಿನಿಸ್ಟರ್ ಇಸ್ ಯೋರ್ ಫ್ರೆಂಡ್. ಸೊ ಭಗವಂತ ಕೆಲವರು ನಾಸ್ತಿಕ ಜನಕುಲೆರ್ ಇತ್ತ ನಾಸ್ತಿಕ ಜನಕುಲ ಹೃದಯಡ್ಲ ಭಗವಂತ ಇಜ್ಜಾರ ಅಂತ ಪಂಡ್ರ ಆಪುಂಡು ಉಲ್ಲೇರ್. ನಾಸ್ತಿಕ ಜನಕ್ಲೆಗ್ಲ ವನಸ್ ಕೊರ್ಪುಜರ ಭಗವಂತ ಕೊರ್ಪೇರ್, ಮಾತರೆಗ್ಲ ಕೊರ್ಪೇರ್. ಬಟ್ ವಾಟ್ ಈಸ್ ದ ಡಿಫ್ರೆನ್ಸ್? ಭಕ್ತ ಇತ ಭಗವಂತ ಅವು ನಾಸ್ತಿಕ ಜನಕ್ಲೆಗ್ಲ ಮೇಂಟೈನ್ ಮಲ್ತೊಂದುಲ್ಲೆರ್ ಎಂಕ್ಲ ಮೇಂಟೈನ್ ಮಲ್ತೊಂದುಲ್ಲೆರ್. ಬಟ್ ದೇರ್ ಶುಡ್ ಬಿ ಡಿಫ್ರೆನ್ಸ್.
ಅವು ಡಿಫರೆನ್ಸ್ ಪ್ರೀತಿದ ರಿಲೇಶನ್ಶಿಪ್. ಸೊ ಭಗವಂತ ಇತ್ತ ಏನ್ಪಂಡ ರಿಲೇಶನ್ಶಿಪ್ ಅವು ರಿಲೇಶನ್ಶಿಪ್ ಆವುಡಾಂಡ ಇಫ್ ದೇರ್ ಶುಡ್ ಬಿ ಅ ರಿಲೇಶನ್ಶಿಪ್ ಅವು ರಡ್ಡು ವ್ಯಕ್ತಿನ ಮಿಡಲ್ ಉಪ್ಪೋಡು. ಅಪ್ಪೆ ಬಾಲೆ ರಡ್ಡು ವ್ಯಕ್ತಿ, ಕಂಡನಿ ಒಡದಿ ರಡ್ಡು ವ್ಯಕ್ತಿ, ಗುರು ಶಿಷ್ಯ ವ್ಯಕ್ತಿ. ಅಂಚನೆ ಭಗವಂತ ಬೊಕ್ಕ ಭಕ್ತ ವ್ಯಕ್ತಿ ಆದುಪ್ಪೋಡು. ಏನ್ ಟ್ಯೂಬ್ಲೈಟ್ ಹೊತ್ತಿಗೆ ರಿಲೇಶನ್ಶಿಪ್ ದಿಯರ ಸಾಧ್ಯ ಉಂಡ? ಟ್ಯೂಬ್ಲೈಟ್ ಏನ ಇಲ್ಲಾಡು ಟ್ಯೂಬ್ಲೈಟ್ ಉಂಡ ಐತೊಟ್ಟಿಗೆ ಲೈಟ್ ಐತೊಟ್ಟಿಗೆ ರಿಲೇಶನ್ಶಿಪ್ ದಿಯರ ಸಾಧ್ಯ ಉಂಡ? ಇಜ್ಜಿ ತುಲೆ ನಮ್ಮ ಒಂಜಿ ಪ್ರಾಣಿ ಒಂಜಿ ನಾಯಿ ಪುಚ್ಚದೊಟ್ಟಿಗೆ ರಿಲೇಶನ್ಶಿಪ್ ದೀಪ ಕರೆಕ್ಟ್. ಎನ್ನ ನಾಯಿ ಎನ್ನ ಪುಚ್ಚೆ ಆ ಒಂಜಿ ಪ್ರೀತಿ ಉಪ್ಪುಂಡು. ನಮ್ಮ ಇಲ್ಲದ ನಾಯಿ ಇಲ್ಲದ ಪುಚ್ಚದೊಟ್ಟಿಗೆ ನಮಕ್ ಪ್ರೀತಿ ಉಪ್ಪುಂಡು. ದಾಯಗ್ ಅವು ವ್ಯಕ್ತಿ ತುಲೆ ಪ್ರೀತಿ ಬರ್ಪುನ ಆತ್ಮಗ್ ಮಾತ್ರ ಮ್ಯಾಟರ್ ಗತ್ ಮ್ಯಾಟರ್ ಪಂಡ ಜೀವ ಎಪ್ಪಂದಿನ ವಸ್ತು ಕರೆಕ್ಟ್. ಒಂಜಿ ಕಲ್ಲುದ ಮಿತ್ತಿರೆಗ್ ಪ್ರೀತಿ ಬರ ಸಾಧ್ಯ ಉಂಡ? ಅವ್ರ ಕಲ್ಲು ಇರೆಗ್ ಪ್ರೀತಿ ಮಲ್ಪರ ಸಾಧ್ಯ ಉಂಡ? ಅಂಚೆ ಮಲ್ಪರ ಸಾಧ್ಯ ಉಂಡ? ಒಂಜಿ ಬಂಡೆ ಕಲ್ದಲ್ಪ ಪೋಪರಿ ಇರೆಗ್ ಬಂಡೆ ಕಲ್ಲದ ಪ್ರೀತಿ ಹಾಕೊಂಡು ಒಂದ್ ಸಾಧ್ಯ ಉಂಡ? ಅಲ್ಪ ಪಂಡ ಕೇಂದ್ರ ಇರು ಇಜ್ಜಿ ಜಡ ವಸ್ತು. ಕರೆಕ್ಟ್. ಅವು ಜಡ ವಸ್ತು. ನಮಕ್ ಪ್ರೀತಿ ಬರ್ರ ಸಾಧ್ಯ ಆಪುನ ಒಂಜಿ ಜೀವದ ಮಿತ್ತ. ಬಿಕಾಸ್ ಜೀವ ಏರಿಗ್ ಸೇರ್ದಿನ ಭಗವಂತಗ. ಅಂಡ್ ಭಗವಂತ ಏರು ಭಗವಂತ ನಮ್ಮ ಮಾತರ್ನೆಲ್ಲ ಮೇಂಟೈನರ್ ಬೊಕ್ಕ ಆರ್ ಮೇಂಟೈನರ್ ಮಾತ್ರ ಹಿ ಇಸ್ ಅರೆಡ್ದು ನಮ್ಮ ಬರೋದಿಲ್ಲ. ಸೊ ಒಂದು ಜಗತ್ತುಡು ನಮ್ಮ ದಾದ ಒಂಜಿ ರಿಲೇಶನ್ಶಿಪ್ ಆಕ್ಚುಲಿ ಇಟ್ಸ್ ಅ ರಿಫ್ಲೆಕ್ಷನ್, ಮಾತ ಪ್ರತಿಬಿಂಬ. ಬಿಕಾಸ್ ನಮ್ಮ ಆಕ್ಚುಯಲ್ ರಿಲೇಶನ್ಶಿಪ್ ಕೃಷ್ಣನೊಟ್ಟಿಗೆ ಇಪ್ಪೋಡು. ಬಟ್ ನಮ್ಮ ಕೃಷ್ಣನ ಮದತ್ ಪೋಟ ಬಟ್ ಕೃಷ್ಣನೊಟ್ಟಿಗೆ ನಾವು ರಿಲೇಶನ್ಶಿಪ್ಸ್ ದಾದೊಂಡು ಅವನ್ ಮದತ್ ಪೋತು ಜನಮ. ಐಕೋಸ್ಕರ ನಮ್ಮ ತೂಪ ಒಂದು ಭೌತಿಕ ಜಗತ್ತಡು ಒಂಜಿ ಅಪ್ಪೆ ಬಾಲೆಗ್ ಮಸ್ತ್ ಪ್ರೀತಿ ಮಲ್ಪುಂಡು. ಆಕ್ಚುಲಿ ಅವ್ ಪ್ರೀತಿ ಕೃಷ್ಣಗ್ ಒಪ್ಪೋಡು. ಯಶೋದಮಯ್ಯ ಕೃಷ್ಣಗ್ ಪ್ರೀತಿ ಮಲ್ಪರ. ಅಂಚನೆ ಎತ್ತೋ ಒಂಜಿ ವೃಂದಾವನಡೆ ಎತ್ತೋ ಒಂಜಿ ಗೋಪಿನಕುಲೆರ್ ಕೃಷ್ಣಗ್ ತನ್ನ ಬಾಲೆ ಅನ್ನದು ಪ್ರೀತಿ ಮಲ್ಪರ್. ಆಕ್ಚುಲಿ ನಮ್ಮ ರಿಲೇಶನ್ಶಿಪ್ ಕೃಷ್ಣನೊಟ್ಟಿಗೆ ಇಪ್ಪೋಡ. ಬಟ್ ನಮ್ಮ ವ್ಯಕ್ತಿನ ಮದತ್ ಪೋಟ ಬಟ್ ಅವ್ ರಿಲೇಶನ್ಶಿಪ್ ಮದತ್ ಪೋತು. ಐಕೋಸ್ಕರ ಕೃಷ್ಣನ ಜೀವ ಕೃಷ್ಣನ ಪಾರ್ಟ್ ನಮ್ಮ ಕರೆಕ್ಟ್. ವಿ ಆರ್ ಜಸ್ಟ್ ಪಾರ್ಟ್, ಅಂಶ ಮಮ ಇವ ಅಂಶು. ಸೊ ಅಂಶಲ ಕೃಷ್ಣನ ಒಂಜಿ ಪ್ರೀತಿನ ಗೆತ್ತೊಂದುಂಡು. ಸೊ ಅವ್ ಅಂಶ ಒಂದು ಭೌತಿಕ ಜಗತ್ತಡ್ ಒಪ್ಪುನಾಗ ನಮ್ಮಲ ಕೃಷ್ಣನ ಅಂಶ. ಸೊ ಅಂಶ ದಾದ ಮಲ್ಪುಂಡು ನೆನೊಂಜಿ ಕೃಷ್ಣನ ಅಂಶದೊಟ್ಟಿಗೆ ರಿಲೇಶನ್ಶಿಪ್ ಇಪ್ಪುಂಡು. ಆಕ್ಚುಲಿ ಮಾತ ಒಂಜಿ ಜೀವಿ ಭಗವಂತನೊಟ್ಟಿಗೆ ರಿಲೇಶನ್ಶಿಪ್ ದಿಯೋಡು. ಅವೇನೇ ಭಕ್ತಿ ಯೋಗ ನಮಕ್ ಕಲ್ಪದ್ ಕೊರ್ಪುಂಡು. ಎಂಚ ನಮ್ಮ ಕೃಷ್ಣನೊಟ್ಟಿಗೆ ರಿಲೇಶನ್ಶಿಪ್ಸ್ ದಿಯೋಡು. ಸೊ ಜಡ ವಸ್ತುದೊಟ್ಟಿಗೆ ನಮ್ಮ ರಿಲೇಶನ್ ದಿಯರ ಸಾಧ್ಯ ಹೆಜ್ಜಿ. ನಮ್ಮ ನಾಯಿ ಪುಚ್ಚೆಗಳ ಇವನ್ ಒಂಜಿ ಮರತ್ತೊಟ್ಟಿಗೆಲ್ಲ ರಿಲೇಶನ್ಶಿಪ್ಸ್ ದೀಪರ್. ಬಟ್ ಆತ್ ಒಂದು ಪುಜ್ ಬಿಕಾಸ್ ಅವ್ ಆಲ್ಮೋಸ್ಟ್ ಜಡ ವಸ್ತು ಲೆಕ್ಕ ತೋಜುಂಡು. ಬಟ್ ಜಡ ವಸ್ತು ಆತ್. ಒಕ್ಕ ನಾಯಿ ಪುಚ್ಚೆ ಅವು ಜೀವಿ ಕರೆಕ್ಟ್. ಪ್ರಾಣಿ ಪಕ್ಷಿ ಇವನ್ ಮರ ಗಿಡ ಮಾತ ಜೀವಿ ಕರೆಕ್ಟ್. ಸೊ ನೆತ್ತ ಒಟ್ಟು ನಮ್ಮ ರಿಲೇಶನ್ಶಿಪ್ಸ್ ಬಟ್ ಅವೇ ಒಂಜಿ ಜಡ ವಸ್ತುಗೆ ನಮಕ್ ರಿಲೇಶನ್ ದಿಯರ ಆಪುಜಿ. ಸೊ ಅಂಚನೆ ಜಸ್ಟ್ ನಾವ್ ಇಮ್ಯಾಜಿನ್ ಯಾನ್ ಭಗವಂತನೊಟ್ಟಿಗೆ ಸಂಬಂಧ ದಿಯೋಡು. ಬಟ್ ಮುಲ್ಪ ಕೆಲವರು ಪನ್ಪರ್ ಭಗವಂತ ವ್ಯಕ್ತಿತ್ವ ಇಜ್ಜಿ, ಭಗವಂತ ನಿರಾಕಾರ, ಭಗವಂತದ ಆಲ ಇಜ್ಜಿ, ಕೆಲವರು ಭಗವಂತನೇ ಇಜ್ಜಿ ಅಂತ ಅಂತಾರೆ. ದೆನ್ ದೇರ್ ವಿಲ್ ಬಿ ಅ ರಿಲೇಶನ್ಶಿಪ್? ನೋ. ಅಲ್ಪ ರಿಲೇಶನ್ಶಿಪ್ ಆದರೆ ಸಾಧ್ಯ ಹೆಜ್ಜಿ. ಸೊ ಎನ್ನ ಬೊಕ್ಕ ಭಗವಂತನ ಮಿಡಲ್ದ ಎಂಚಿನ ರಿಲೇಶನ್ಶಿಪ್ ಉಪ್ಪೋಡು ಪ್ರೀತಿ ಪೂರ್ವಕಂ. ಭಗವಂತ ಪಂಪೆ ದಾದ ತೇಷಾಂ ಸತತ ಯುಕ್ತಾನಾಂ ಭಜತಾಂ ಪ್ರೀತಿ ಪೂರ್ವಕ. ಸೊ ಭಗವಂತನ ಬೊಕ್ಕ ಎನ್ನ ಸಂಬಂಧ ಪ್ರೀತಿ ಪೂರ್ವಕ ಇತ್ತಂಡ ಮಾತ್ರ ನಮಕ ಭಕ್ತಿ ಯೋಗ ಮಲ್ಪರ ಸಾಧ್ಯ ಆಪುಂಡು. ಅಂಡ್ ಅವ್ ಪ್ರೀತಿ ಪೂರ್ವಕ ಸಂಬಂಧ ಉಪ್ಪೊಡಾಂಡ ಯಾನ್ ವ್ಯಕ್ತಿ ಅಪ್ಪಗ ಯಾನ್ ವ್ಯಕ್ತಿ ಅದುಪ್ಪೊಡು. ಓಕೆ, ಎದುರ್ದ ಜನಲ್ಲ ವ್ಯಕ್ತಿ ಅದುಪ್ಪೊಡು. ಸೊ ಯಾನ್ ವ್ಯಕ್ತಿ ಬಟ್ ಭಗವಂತ ವ್ಯಕ್ತಿ ಅತ್ತು ಅಂದ್ ಪನ್ಪುನ ಅವು ಫಾಲ್ಟ್. ಇಟ್ಸ್ ರಾಂಗ್. ಭಗವಂತಲ ವ್ಯಕ್ತಿತ್ವ ಬಟ್ ಎಂಚಿನ ವ್ಯಕ್ತಿತ್ವ ಪರಮ ಪುರುಷ, ದೇವೋತ್ತಮ ಪರಮ ಪುರುಷ. ಪುರುಷ ಪಂಡ ವ್ಯಕ್ತಿತ್ವ ಉಂಡು ಅಂದ್
ಅರ್ಥ ಐಕೋಸ್ಕರ ಬ್ರಹ್ಮನ ಎದುರು ಖಾಲಿ ಒಂಜಿ ಸೌಂಡ್ ಬೈದಿಜಿ ಭಗವಂತ ಪ್ರತ್ಯಕ್ಷವಾದಿತ್ತೇರ್ ಅಲ್ಪ ಕರೆಕ್ಟ್. ಬ್ರಹ್ಮ ಖಾಲಿ ಒಂಜಿ ಒಂಜಿ ಲೈಟ್ ತೂದು ಲೈಟ್ ಸೌಂಡ್ ಬರೊಂದಿತ್ತಂಡ ಏರುತ್ತೇರಲ್ಪ. ಬ್ರಹ್ಮ ನೆತ್ತ ದುಂಬು ಡಿಸ್ಕ್ರಿಪ್ಷನ್ ಕೊರ್ಪೇರ್ ವೈಕುಂಠ ಎಂಚ ಉಂಡು ಭಗವಂತ ಎಂಚ ತೋಜ್ವೇರು ಅಂದ್ ಎಂಚ ತೋಜೊಂದಿತ್ತೇರ್ ಭಗವಂತ ಬ್ರಹ್ಮದೇವರ ಎಂಚಿನ ಒಂಜಿ ವರ್ಣನೆ ಕೊರ್ಪೇರ್ ನೆತ್ತ ದುಂಬು ಆರ್ ಪನ್ಪೇರ್ ಎಂಚಿನ ಮದತ್ ಪೋತಾರ ಭಗವಂತನ ಎಂಚಿನ ವರ್ಣನೆ ಕೊರ್ಪೇರ್ ಬ್ರಹ್ಮ ಎಂಚ ತೋಜೊಂದಿತ್ತೇರ್ ಯಾರನೊಟ್ಟಿಗೆ ಏರಿತ್ತೇರ್ ಮಂದಹಾಸ ಇತ್ತಂಡು ಬೊಕ್ಕ ಅರ್ನಗೆ ಇಂದು ಡ್ರೆಸ್ ಎಂಚ ಇತ್ತಂಡು ಭಗವಂತನ ಪೀತಾಂಬರಿ ಒಂದು ಪೀತವರ್ಣದ ಪಂಚೆ ಬೊಕ್ಕ ಅರ್ನೊಟ್ಟಿಗೆ ನನೊಂಜಿ ಏರಿತ್ತೇರ್ ಜನ ಲಕ್ಷ್ಮಿ. ಸೊ ಲಕ್ಷ್ಮೀ ದೇವಿ ವೈಕುಂಠದ ಡಿಸ್ಕ್ರಿಪ್ಷನ್ಸ್ ದಾಯಿಗ್ ಬ್ರಹ್ಮ ಉಂದೆತ ಬಗ್ಗೆ ಫಸ್ಟ್ ಗೆ ನಮಕ್ ಪನ್ನೊಂದುಲ್ಲ ಶುಕದೇ ಗೋಸ್ವಾಮಿ ಬಿಕಾಸ್ ನಮ್ಮ ಕರ್ತವ್ಯಕ್ಕೆ ನಮ್ಮ ಭೌತಿಕ ಲೋಕಡ್ ಈತ್ ವೆರೈಟಿ ತೂಪ ಕರೆಕ್ಟ್ ಈತ್ ಒಂಜೇ ತರ ಉಪ್ಪುಂಡ ಪೂಮ ಅಂತ ಬೇತೆ ಬೇತೆ ಟೈಪ್ ಬೇತೆ ಬೇತೆ ಸ್ಮೆಲ್ ಬೇತೆ ಬೇತೆ ವೆರೈಟಿಡ್ ಉಂಡು ಪಕ್ಷಿಲ ಬೇತೆ ಬೇತೆ ಸೌಂಡ್ ಉಂಡು ಒಂಜೇ ಲೆಕ್ಕದ ಪಕ್ಷಿ ಇಜ್ಜಿ ಮುಲ್ಪ ಕಕ್ಕೆಲ ಉಂಡು ಹಂಸಲ ಉಂಡು ಪರಿವಾಳಲ ಉಂಡು ಬೇತೆ ಬೇತೆ ಒಂಜಿ ವೆರೈಟಿ ಉಂಡು. ಈವನ್ ಮನುಷ್ಯ ನಕ್ಕಲೆಟ್ಟು ವೆರೈಟಿ ಉಂಡು. ನಮ್ಮ ಮಾತಾಡ್ಲಲ್ಲ ಒಂಜಿ ಥಿಂಕಿಂಗ್ ಒಂಜೇ ಲೆಕ್ಕ ಉಂಡ ನಮ್ಮ ಮಾತಾಡ್ಲ ಥಿಂಕಿಂಗ್ ಕೆಪಾಸಿಟಿ ಕರೆಕ್ಟ್. ನಾನ್ ಒಂಜಿ ಟೈಪ್ ಎನ್ವೆ ಏನೊಂಜಿ ಟೈಪ್ ಎನ್ವ ಕರೆಕ್ಟ್. ನಮ್ಮ ಓನ್ ಥಿಂಕಿಂಗ್ ಕೆಪಾಸಿಟಿ ಉಂಡು. ಸೊ ಒಂದು ಭೌತಿಕ ಜಗತ್ತಡಿ ಈತ್ ವೆರೈಟಿ ಉಪ್ಪುನಾಗ ಜಸ್ಟ್ ಇಮ್ಯಾಜಿನ್ ಆಧ್ಯಾತ್ಮಿಕ ಜಗತ್ತಡಿ ಏತ್ ವೆರೈಟಿ ಉಪ್ಪುಂಡು. ಬಟ್ ಆಲ್ ದಟ್ ವೆರೈಟಿ ಮಾತ ವೆರೈಟಿ ಭಗವಂತನ ಸೇವೆಗ್ ಆಪುಂಡು. ಅದಕ್ಕೋಸ್ಕರ ಬ್ರಹ್ಮದೇವರಿಗ ಫಸ್ಟ್ ಗೆ ಭಗವಂತನ ವರ್ಣನೆ ನಾರ್ ಮಲ್ಪೇರ್ ಅವ್ ಮಾತ್ರ ಭಕ್ತನಕಲ ವರ್ಣನೆ ವೈಕುಂಠ ಲೋಕ ಎಂಚ ಮಾತ ತೋಜುವೇರು ಭಗವಂತನ ಕೊರಳಿಡು ಕೌಸ್ತುಭ ಮಣಿ ಉಂಡು ಒಂದು ಮಾತ ಪಂತ ಬಿಕಾಸ್ ಒಂದು ಮಾತ ನಮಕ್ ಅಗತ್ಯ ಅರ್ಥ ಮಲ್ಪರ ಕಿ ಭಗವಂತ ವ್ಯಕ್ತಿ ಅಂಡ್ ಆರ್ ನಮ್ಮ ಲೆಕ್ಕ ಸಾಧಾರಣ ವ್ಯಕ್ತಿ ಆ ದೇವೋತ್ತಮ ಪರಮ ಪುರುಷ. ನಮ್ಮ ವ್ಯಕ್ತಿತ್ವ ನಮ್ಮ ಇತ್ತಿನ ಎಕ್ಸ್ಟರ್ನಲ್ ನಮ್ಮ ಇತ್ತ ಎಕ್ಸ್ಟರ್ನಲಿ ಯಾನೊಂಜಿ ಪೊಣ್ಣು ಯಾನೊಂಜಿ ಒಂದು ದೇಶಕ್ ಸೇರ್ದಿನ ಯಾನೊಂಜಿ ಒಂದು ರಾಷ್ಟ್ರಕ್ ಸೇರ್ದಿನ ಅಂದ್ರೆ ನಮಕ್ ಎಕ್ಸ್ಟರ್ನಲ್. ಬಟ್ ಇಂಟರ್ನಲ್ ನಮ್ಮ ಮಾತ ಭಗವಂತಗ್ ಸೇರ್ದಿನ. ಬಟ್ ಎಟ್ ದ ಸೇಮ್ ಟೈಮ್ ನಮ್ಮ ಬೇತೆ ಬೇತೆ ವ್ಯಕ್ತಿತ್ವನ ಮಲ್ತೊಂದುಲೆ ವೈಕುಂಠ ಲೋಕಡ್ ಒಂಜಿ ಜನ ಸಂಗೀತ ಒಂದು ಮಲ್ತೊಂದು ಒಂಜಿ ಜನ ಡ್ಯಾನ್ಸ್ ಮಲ್ತೊಂದು ಭಗವಂತಗೋಸ್ಕರ ಒಂಜಿ ಜನ ಕುಕಿಂಗ್ ಮಲ್ತೊಂದುಲ್ಲಾರ ಒಂಜಿ ಜನ ಒಂದು ಮಲ್ತೊಂದುಲ್ಲಾರ. ಸೊ ಎವ್ರಿಬಡಿ ಇಸ್ ಮೇಕಿಂಗ್ ಡಿಫ್ರೆಂಟ್ ಆಕ್ಟಿವಿಟೀಸ್ ಮಾತೆಲ್ಲ ಬೇತೆ ಬೇತೆ ಆಕ್ಟಿವಿಟಿ ಮಲ್ತೊಂದುಲ್ಲಾರ ಬಟ್ ಏರಿಗೋಸ್ಕರ ಭಗವಂತಗೋಸ್ಕರ. ಸೊ ಒಂದಿತ್ತು ನಾಗ ನಮಕ್ಲ ಪ್ರಭುಪಾದವೇ ಒಂದು ಭೌತಿಕ ಜಗತ್ತನೇ ವೈಕುಂಠ ಅದ್ ಮಲ್ಪೊಲಿ ಏಪ ನಮ್ಮ ಆಕ್ಟಿವಿಟೀಸ್ ಅನ್ನ ಭಗವಂತಗೋಸ್ಕರ. ಋಷಿಕೇಶ ಸೇವನ ನಮ್ಮ ಮಾತು ಭಗವಂತ ಸೇವೆ ಮಲ್ಪನಾಗ ಇಮಿಡಿಯೇಟ್ಲಿ ಇಟ್ ವಿಲ್ ಬಿಕಮ್ ವೈಕುಂಠ ಪದ್ಮಂತ. ಸೊ ಅಂಚ ಸೊ ಭಗವಂತ ಒಂದು ಬ್ರಹ್ಮದೇವರಿಗೆ ಉಪದೇಶ ಕೊರದು ಇತ್ತ ಬ್ರಹ್ಮದೇವರಿಗೆ ಏರೆಕ್ ಪನ್ನೊಂದುಲ್ಲೇರ ಒಂದು ಉಪದೇಶನ ಇತ್ತ ನಾರದ ಬೊಕ ನಾರದ ಏರೆಕ್ ಪನ್ಪೆರ್ ದುಂಬುಪೋದು ಗುರು ನಾರದ ಮಸ್ತ್ ಜನಕ್ಲೆ ವ್ಯಾಸ ಬೊಕ ವ್ಯಾಸರ್ದ ಏರೆಗ್ ಬರ್ಕೊಂಡು ಶುಕಮುನಿ ಕಲಿಯುಗಡಿ ಶುಕಮುನಿ. ಓಕೆ ಶುಕಮುನಿ ಎಸ್ ಬಟ್ ಗುರು ಪರಂಪರೆ ಮಧ್ವಾಚಾರ್ಯ ಮಧ್ವಾಚಾರ್ಯರ್ದು ಬೊಕ ನಮ್ಮ ದುಂಬು ಬೇತೆ ಬೇತೆ ಆಚಾರ್ಯ ನಕ್ಲೆಂತುಪ ಬೇತೆ ಬೇತೆ ಬ್ರಾಂಚಸ್ ಮಧ್ವಾಚಾರ್ಯರ್ದು ಬೇತೆ ಬೇತೆ ಬ್ರಾಂಚಸ್ ಪೋಪುಂಡು. ಕೆಲವು ಬೆಂಗಾಲ್ ಸೈಡ್ ಪೋನಾಗ ಗೌಡಿಯ ವೈಷ್ಣವ ಪೇರು ಗೌಡಿಯ ಮಧ್ವಾಚಾರ್ಯನೇ ಸೇಮ್ ಗೌಡಿಯ ಸಂಪ್ರದಾಯ ಹಾಕೊಂಡು ಚೈತನ್ಯ ಮಹಾಪ್ರಭುನ ಸಂಪ್ರದಾಯ ಆಯ್ತದೆ ನಮ್ಮ ಒಂಜಿ ಪ್ರಭುಪಾದ್ ಆಚಾರ್ಯ ಅದ್ ಬರೊಂದುಲ್ಲ. ಸೊ ಮುಲ್ಪನಾಮ ತುಪ ಏತೊಂಜಿ ಭಗವಂತ ತನ್ನ ಜ್ಞಾನನ ಎಂಚ ಕೊರ್ಪೇರ್ ದುಂಬು
ರೈಟ್. ಬಟ್ ಒಂದು ಜ್ಞಾನ ನಮ್ಮ ಏಪಲ ಗುರು ಪರಂಪರೆ ಅರ್ಥ ಮಾಡ್ಕೊಂಡು ಅಪಗ ಮಾತ್ರ ನಿಜಿನ ಮಂತ್ರ ನಿಷ್ಫಲ ಒಂದು ನಿಷ್ಫಲ ಹಾಕೊಂಡು ನಮ್ಮ ಏನ ಮಲ್ತಂಡಲ್ಲ ಅವ್ ನಿಷ್ಫಲ ಐಕೋಸ್ಕರ ದೀಕ್ಷೆ ಪಂಪಿನ ಒಂಜಿ ಪ್ರಾಸೆಸ್ ಉಪ್ಕೊಂಡು ದೀಕ್ಷೆ ಪಂಪಿನ ಒಂಜಿ ಸೆರೆಮನಿ ಉಪ್ಕೊಂಡು ಬಿಕಾಸ್ ದೀಕ್ಷೆ ಪಂಡ ಇರ್ ಅಫಿಷಿಯಲ್ ಆದ್ ಇರ್ನ ಸೇವೆನ್ ಒಂಜಿ ಗುರುನ ಅಂಡರ್ ಪ್ರಾಮಾಣಿಕವಾತಿನ ಗುರು ಪರಂಪರೆಡ್ದು ಬತ್ತಿನ ಒಂಜಿ ಗುರುತ ಅಂಡರ್ ಉಂತದ ಬೈ ಹಿಸ್ ಗೈಡೆನ್ಸ್ ಆರ್ನೊಂಜಿ ಗೈಡೆನ್ಸ್ ದ ಅಂಡರ್ ನಮ್ಮ ಸೇವೆ ಮಲ್ಪ. ಸೊ ನಮ್ಮ ಮಾತೆಲ್ಲ ಚಾಂಟಿಂಗ್ ಮಲ್ತೊಂದಿಲ್ಲ, ನಮ್ಮ ಮಾತೆಲ್ಲ ಭಕ್ತಿ ಸೇವೆಯನ್ನು ಮಲ್ತೊಂದಿಲ್ಲ. ಬಟ್ ವಾಟ್ ಈಸ್ ದ ಡಿಫ್ರೆನ್ಸ್? ಒಂಜಿ ದೀಕ್ಷೆ ಗೆತ್ತೊಂದಿನ ವ್ಯಕ್ತಿ ఒక ದೀಕ್ಷೆ ಗೆತ್ತೊಂದ್ ಇಜ್ಜನಿನ ವ್ಯಕ್ತಿ, ದೇರ್ ಈಸ್ ಅ ಡಿಫ್ರೆನ್ಸ್. ಮುಲ್ಪ ಯಾನ್ ಸೇವೆ ಮಲ್ತೊಂದುಲ್ಲ, ಬಟ್ ಐ ಆಮ್ ನಾಟ್ ಡೂಯಿಂಗ್ ಬೈ ಮೈ ಸೆಲ್ಫ್, ಐ ಆಮ್ ಡೂಯಿಂಗ್ ಅಂಡರ್ ದ ಡೈರೆಕ್ಷನ್. ಯಾನ್ ಎನ್ನ ಗುರುನ ಅಂಡರ್ ಇತ್ತದ ಮಲ್ಪ. ದೀಕ್ಷೆ ಇಜ್ಜನಿನ ವ್ಯಕ್ತಿ ಅಕಲ್ ಮಲ್ಪೆರ್ ಓಕೆ ಶಾಸ್ತ್ರದ್ ಮಲ್ತೊಂದುಲ್ಲೆರ್, ಬಟ್ ಎವ್ರಿಥಿಂಗ್ ಇಸ್ ಫೈನ್. ಬಟ್ ಅಲ್ಪ ಮನಸ್ಸು ಅದೊಂದು ಇಟ್ ಈಸ್ ಟೇಕಿಂಗ್ ಮೋರ್ ಅಡ್ವಾಂಟೇಜ್. ಎಂಕ್ ಒಂದು ಇಷ್ಟ ಉಂಡು ಐಕೋಸ್ಕರ ಮಲ್ಪ, ಎಂಕ್ ಒಂದು ಇಷ್ಟ ಇಜ್ಜ ಐಕೋಸ್ಕರ ಮಲ್ಪುಜಿ. ಬಟ್ ಆನ್ ದ ಅದರ್ ಹ್ಯಾಂಡ್ ಮುಲ್ಪ ಒಂಜಿ ವ್ಯಕ್ತಿ ದೀಕ್ಷೆಗೆ ಎತ್ತೊಂದಿನ ವ್ಯಕ್ತಿ ಎಂಕ್ ಒಂದು ಇಷ್ಟ ಉಂಡು, ಬಟ್ ಎನ್ನ ಗುರುಗ ಇಷ್ಟ ಇಜ್ಜಿ ನಾವು ಮಲ್ಪುಜಿ. ಸೊ ಗುರು ಇಸ್ ಮೋರ್ ಅಥರೈಸ್ಡ್. ಮುಲ್ಪ ಒಕ್ಕ ಗುರು ನಮಕ್ ಗ್ಯಾರಂಟಿ ಕೊರ್ಪೆ, ಬಿಕಾಸ್ ಆರ್ ಗುರು ಪರಂಪರೆ ಹಿಡ್ದು ಬರೋಂದುಲ್ಲಾರ ಅರೇಗ್ ದೀಕ್ಷಾ ಗುರು ಪಂಪಿನ ಒಂಜಿ ವ್ಯಕ್ತಿ ಉಲ್ಲೇರ್ ಅರೇಗ್ ಪಂಡ ಗುರು ಪರಂಪರೆ ಹಿಡ್ದು ಬರೋಂದುಲ್ಲೇರ್ ಆರ್. ಸೊ ಆರ್ ಹಿ ಕ್ಯಾನ್ ಗಿವ್ ಅಸ್ ಗ್ಯಾರಂಟಿ ಕಿ ಆರ್ ನಮಕ್ ವಾಪಸ್ ಗೆತೊಂದು ಪೋಪೆರ್ ಇರ ಅವ್ ಗುರು. ಬಟ್ ವಿ ಶುಡ್ ಫಾಲೋ, ನಮ್ಮ ಫಾಲೋ ಮಲ್ತನ ಮಾತ್ರ. ಈರ ಎಂಕ್ ಪ್ರಾಮಿಸ್ ಕೊಡ್ತಾರೆ ಚಾಂಟಿಂಗ್ ಮಲ್ಪ ಯಾನೈತೆ 16 hours ಬಿಡ್ದೆ ಬಿಡ್ಪ ಆಂಡತ ದೀಕ್ಷಾ ಫೈನ್ ಹೋಗ್ಯಾ ಹೋಗ್ಯಾ ನನ್ನ ಚಾಂಟಿಂಗ್ ಮಲ್ಕೊಡಂದಿಜ್ಜಿ, ನನ್ನ ಫಾಲೋ ಮಲ್ಕೊಡಂದಿಜ್ಜಿ ಗುರು ಗ್ಯಾರಂಟಿ ಕೊರ್ಪೆರತ್ತೆ ನನ್ ವಾಪಸ್ ಗೆತ್ ಅನ್ಕೋಪೆರೆ ಅನ್ಕೋಪೆ. ನೋ, ನಾಟ್ ಲೈಕ್ ದಟ್. ತುಲ ನಾರದ್ ಮುನಿ ಧ್ರುವ ಮಹಾರಾಜ್ಗ್ ಬಂದೇರ್, ಬಟ್ ಧ್ರುವ ಮಹಾರಾಜ್ ಫಾಲೋಡ್ ಇಟ್. ಪ್ರಹ್ಲಾದ್ ಮಹಾರಾಜ್ ಪಂದ್ ಕೊರಿಯರ್, ಪ್ರಹ್ಲಾದ್ ಮಹಾರಾಜ್ ಫಾಲೋ ಮಲ್ತಾರ ಆಯ್ತ ಬೊಕ್ಕನೆ ಅವನ್ ಧ್ರುವ ಮಹಾರಾಜ್ ಅವನ್ ಫಾಲೋ ಮಲ್ತಾರ. ದೆನ್ ಓನ್ಲಿ he got that capacity. ಸೊ ಅಂಜ ನಮ್ಮ ಪ್ರಭುಪಾದ್ ಪನ್ಪೇರ್ ಚಾನ್ 16 rounds ಫಾಲೋ ಫಾರ್ ರೆಗ್ಯುಲೇಟಿವ್ ಪ್ರಿನ್ಸಿಪಲ್ ಅಂಡ್ ನಮ್ಮ ಮಲ್ಪೊಡು ಅವೆ ನಮ್ಮ ಗುರುಲ ಅವನೇ ಕೇನು ಯಾರೇನ ಎಕ್ಸ್ಟ್ರಾ ಕೇನು ಒಂದು ಮಲ್ಪೊಡು ಇಂಚ ಮಲ್ಪೊಡು ಹಿಮಾಲಯ ಪೋಡ್. ನೋ, he is also telling the same thing. ಏನ ಪ್ರಭುಪಾದ್ ಪಂಡಿತರ್ ಅವೇನೇ ನಮಕ್ ಪನ್ನೊಂದುಲ್ಲ ನಮ್ಮ ದೀಕ್ಷಾಗುರು. ಬಟ್ ಹೌ ವಿ ಟೇಕ್ ಇಟ್, ನಮ್ಮ ಎಂಚ ಅವನ್ ಫಾಲೋ ಮಲ್ಪರೆ ನಮ್ಮ ರೆಡಿ ಉಳ್ಳನ ಅವು ನಮ್ಮ ಮಿತ್. ಸೊ ಅವು ಫಾಲೋ ಮಲ್ಪರೆ ರೆಡಿ ಇಜ್ಜಿ ಒಕ್ಕ ಹೆಂಗ್ ಮನಸ್ಸಿಗೆ ಬತ್ತಿಲಕ್ಕ ಮಲ್ಪ, ದೆನ್ ದೇರ್ ಇಸ್ ನೋ ನೀಡ್ ಆಫ್ ಗುರು. ಯಾನ್ ದೀಕ್ಷೆಗೆ ತಂದೆ, ಬಟ್ ಇತ್ತಲ್ಲ ಯಾನ್ ಹೆಂಗ್ನ ಮನಸ್ಸಿಗೆ ಬತ್ತಿಲಕ್ಕ ಮಲ್ಪ ಪಂದಾಂಡ ಯು ಡೋಂಟ್ ನೀಡ್ ಅ ಗುರು ಆಕ್ಚುಲಿ. ಬಿಕಾಸ್ ಗುರು ಪಂಡ ಈರೆಡ್ದು ಜಾಸ್ತಿ ಅರಿಗಿರ್ ವ್ಯಾಲ್ಯೂ ಕೊಡ್ಪಾರ. ಸೊ ತುಲೆ ಭಕ್ತಿ ಸಿದ್ಧಾಂತ ಸರಸ್ವತಿ ಠಾಕೂರ್ ವರ ಪನ್ನಿ ಪ್ರಭುಪಾದಗ್ ಈ ಪ್ರೀಚಿಂಗ್ ಮಲ್ಪು ಪಿದಾಯ್ಪು ಅಂತ ಇತ ಪ್ರಭುಪಾದ ಎನ್ನೋಲಿ ಇತ್ತನ್ ಯಾನ್ ದಾಯಿಗ್ ಮಲ್ಪೊಡು ನಂಗೆ ದೀಕ್ಷೆ ತಿಕ್ಕದ ಆತಂಡತ್ತ ಯಾನ್ ಮುಕ್ತ ಪುರುಷ ಯಾನ್ ದಾಯಿಗ್ ಮಲ್ಪೊಡು ಇಂಚಿನ ಮಾತ ಯಾನ್ ಭಾರತಡೆ ಇತ್ತದೆ ಮಲ್ಪೊಲಿ ಯಾನ್ ಎತ್ತೋ ಸರ್ತಿ ಫ್ಲಾಪ್ ಆತಿನಕ್ಲೆನ್ ತೂತ ಎನ್ನನೇ ಗಾಡ್ ಬ್ರದರ್ಸ್ ಎನ್ನನೇ ಮಟ್ಟಾಡ್ದ ಕೆಲವು ಜನಕ್ಕಲು ಅಮೆರಿಕ ಪೋದಿತ್ತ ದುಂಬುಲ ಆಕಲ್ ಫ್ಲಾಪ್ ಆಗ್ತಿರ್. ಹೂ ನೋಸ್ ಎನ್ನ ಗುರು ಮಹಾರಾಜ್ ಪನ್ನೊಂದುಲ್ಲ, ಬಟ್ ಯಾನ್ಲ ಫ್ಲಾಪ್ ಅಂಡ. ಪ್ರಭುಪಾದ್ ನೆವರ್ ಥಾಟ್ ಲೈಕ್ ದಟ್. ಪ್ರಭುಪಾದ್ ಏಪಲ್ ಅಂಚ ಎನ್ನದಿನ ಹೆಜ್ಜೆ ಅರೆ ಗೊತ್ತಿತ್ತಂಡ ಒಂದು ಅಸಂಭವ ಕಾರ್ಯ ಅಂತ. ಇಟ್ಸ್ ನಾಟ್ ಸೋ ಈಸಿ. ಪಾಶ್ಚಾತ್ಯ ದೇಶಗ್ ಹೊಸ ತದ್ ಹೋದ್ ಅಲ್ಪ ಪ್ರಚಾರ ಮಲ್ಪನ ಆತ್ ಈಸಿ. ಬಟ್ ಪ್ರಭುಪಾದ್ ಟುಕ್ ಇಟ್ ಬಿಕಾಸ್ he thought ಎನ್ನ ಫೀಲಿಂಗ್ಸ್ ಎನ್ನ ಮನಸ್ಸು ಎನ್ನ ಥಿಂಕಿಂಗ್ ಪ್ರೊಸೆಸ್ ಇರ್ದು ಜಾಸ್ತಿ ಇಂಪಾರ್ಟೆಂಟ್ ಎನ್ನ ಗುರು. ದೆನ್ ಇಟ್ ಹ್ಯಾಪನ್. ನನ್ನ ದೀಕ್ಷೆಗೆ ನಮ್ಮ ಒಂದು ಮಲ್ತಂದಿಲ್ಲ, ಬಟ್ ನನ್ನಲ್ಲ ನಮ್ಮ ಥಾಟ್ಸ್ ಅನ್ನು ಬಿಡ್ದು ಗುರುನ ಥಾಟ್ಸ್ ನಮ್ಮ ಆಕ್ಸೆಪ್ಟ್ ಮಲ್ಪರ ನನ್ನೆಲ್ಲ ರೆಡಿ ಆಗ್ತಿತ್ತು. ಸೊ ಅಲ್ಪ ಅಂಚ ಮಲ್ತಂಡ ದೆನ್ ಇಟ್ಸ್ ಲಿಟಲ್ ಡಿಫಿಕಲ್ಟ್. ಸೊ ಅದಕ್ಕೋಸ್ಕರ ಆರ್ ನಮಗ್ ಪ್ರಾಮಿಸ್ ಮಲ್ಪೇರ, ಬಟ್ ಅಟ್ಸ್ ಅವರ್ ರೆಸ್ಪಾನ್ಸಿಬಿಲಿಟಿ ನಮ್ಮ ಇನ್ನೊಂದು ಎತ್ತ. ಸೊ ಅದಕ್ಕೋಸ್ಕರ ಬ್ರಹ್ಮಗೀತೆ ಭಗವಂತ ಜ್ಞಾನನ್ನು ಕೊರಿಯರಿತ ಬ್ರಹ್ಮ ದುಂಬು ಪೋದು ನಾರದಾಗ ಒಂದು ಜ್ಞಾನನ್ನು ಕೋರೊಂದು ನೆರ. ಸೊ ದಟ್ ಇಟ್ ವಿಲ್ ಕಮ್ ಟು ಅಸ್, ನಮಕ್ ಒಂದು ಜ್ಞಾನ ತಿಕ್ಕೊಂಡು ಅನ್ನೋದು.
ಓಕೆ. ಹರೇ ಕೃಷ್ಣ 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 ಹರೇ ಹರೇ, ಹರೇ ರಾಮ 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 ಹರೇ ಹರೇ. ಹರೇ ಕೃಷ್ಣ ಮಾತಾಡಿಗಳ ಏನೆಲ್ಲ ಆಡ್ ಮಾಡ್ತಾರೆ ಪ್ರಶ್ನೆ ಕೇಳಿ ಏನೆಲ್ಲ ಕಮೆಂಟ್ಸ್ ಇತ್ತಲ್ಲ ಕಮೆಂಟ್ಸ್ ಮಾಡ್ಕೊಳ್ಳಿ. ಹರೇ ಕೃಷ್ಣ ಮಾತಾಜಿ. ಹರೇ ಕೃಷ್ಣ ಮಾತಾಜಿ, ಧನ್ಯವಾದಗಳು. ಹರೇ ಕೃಷ್ಣ ಮಾತಾಜಿ, ಧನ್ಯವಾದ ಹರೇ ಕೃಷ್ಣ. ಹರೇ ಕೃಷ್ಣ ಮಾತಾಜಿ, ಧನ್ಯವಾದಗಳು. ಹರೇ ಕೃಷ್ಣ ಮಾತಾಜಿ. ಹರೇ ಕೃಷ್ಣ. ಹರೇ ಕೃಷ್ಣ ಮಾತಾಜಿ, ಧನ್ಯವಾದ. ಹರೇ ಕೃಷ್ಣ. ಹರೇ ಕೃಷ್ಣ.